ತುಳುವೇರ ಆತ್ ಉತ್ತುಂಗ ಭೂಪತಿನಗುಲು ತುಳುವೇರೆ ಗೊಂಜಿ ದೈವನು ಸಾಕ್ಷಾತ್ಕಾರ ಮಲ್ತಂಡೆ ತೀರ್ನಗಲಿ ಗೊಂಜಿ ನಾಗಕ ಅಭಿಷೇಕ ಮಲ್ ಬರ್ತಿರಂದೆ ಎನ್ನನಾಗೆ ಎನ್ನ ಬರಿಕ್ ಸಂಬಂಧಪಟ್ಟಿದ್ದೀನಿ ನಾನು ಮುಟ್ಟರೆ ಹೆಂಗ ಪೋಡಿಗೆ ಐತ ರೀತಿ ನೀತಿ ನಿಯಮ ಗೊತ್ತುಂದಂಡ ಈಗ ರೀತಿ ನೀತಿ ನಿಯಮ ಮಾಡ್ಲಿ ನಂಗೆ ರೀತಿ ನೀತಿ ನಿಯಮ ನಂಗೆ ಅನುಸರಿಸಾರ ಆಜಿದಂಡ ನಮ್ಮ ನನ್ನೂರಿಯನ್ನು ಆರೋಪಿಸೋ ತಪ್ಪು ನಾಗಾರಾಧನೆ ಮಾತ್ರ ಬಂದ್ಬಿನಿ ಸರ್ಪಾರಾಧನೆ ಬಂದ್ಬಿನ ಕ್ರಮ ಹಚ್ಚಿ ದೈವಾರಾಧನೆ ಜಿನ ಭೂತಾರಾಧನೆ ಅವೊಂಜಿ ಬೇತೆನೆ ಉಂಡು ನಾಗಾರಾಧನೆ ಒಂಜಿ ಬೇತೆನೆ ಉಂಡು ಭೂಮಿ ಉಂಡಾತಿನ ಶಕ್ತಿಲ್ ಪನ್ಯ ನಮನೆ ಬಹುತೇಕ ಭೂತಲಿನ ಉಂಡು ಮಲ್ಪರೆ ಒಂಜಿ ವ್ಯಕ್ತಿಲ್ಲೇ ಸುರುಟ್ಟುತ್ತೆ ಭೂತಲಿನ ನಮ್ಮನಗ 4 ಜನ ನಂಬುದೇರು ನಾಗನ ನಮ್ಮನ ಏರು 4 ಜನ ಓ ಬನತ ನಾಗನ ಏರು ಉಂಡು ಮಲ್ದೇರು ಬಂದೆ ಅಂಚಂಡ ನಾಗೆ ಏರು ಮೂಲದ ನಾಗೆ ಜಾತಿಗೆ ಸಂಬಂಧಪಟ್ಟದ್ದು ಪುನೆ ಹತ್ತು ಬರಿಕ್ ಸಂಬಂಧಪಟ್ಟದ್ದು ಪುನೆ ಭೂತೊಲಗಿತ್ತಿನಾಥ ಪುದರ್ಜಿನ ಭೂತೊಲಗಿತ್ತಿನಾಥ ವೈವಿಧ್ಯತೆ ನಾಗಡಜ್ಜಿ ಮೂಲತಃ ನಾಗೆ ಒರಿಯೆ ಪುನಿರೆಗೆ ಸರ್ಪಗ ಮಾತ್ರ ಸಂಸ್ಕಾರ ಮಲ್ದಿನಿಗುಲು ನಾಗ ಸಂಸ್ಕಾರ ಮಲ್ದಿನ ಒಂಜಡಲು ಉಲ್ಲೇಖ ಅಂಚನ ನಾಗೆ ಬೇತೆ ಸರ್ಪೆ ಬೇತೆ ಅನ್ಪಿನ ಸ್ಪಷ್ಟನೆ ವೈದ್ಯಾರಾಧನೆ ಯೂಟ್ಯೂಬ್ ಚಾನಲ್ ಪ್ರಸ್ತುತಪಡಿಸವನಂಚಿತ್ತಿನ ನಾಗಾರಾಧನೆಯ ಕಾಣದ ಆಯಾಮಗಳು ಈ ವಿಶೇಷ ಸಂಚಿಕೆ ವೀಕ್ಷಣೆ ಮಲ್ತೊಂದಿಪ್ಪುನಂಚಿತ್ತಿನ ಪೂರಾ ಜಿಜ್ಞಾಸರಿಗಳ ಸ್ವಾಗತ ಯಾನಿಗಲ್ನ ಚರಣ್ ಇನಿತ ಸಂಚಿಕೆ ನಮ ಇದಮುಟ ಏನ ನಾಗರ ಪಂಚಮಿ ಪಂದ್ ತೆರೆದಿತ್ತನ ಆ ನಾಗನ ವಿಚಾರನು ಬುಡ್ದು ನಮಕು ಬ್ಯಾತೆ ಸ್ವರೂಪಡು ನಾಗೆ ಅನಾವರಣ ಆವಿರೆಗುಲ್ಲಿ ಈ ವಿಚಾರದ ಬಗ್ಗೆ ಪ್ರಜ್ಞಾನಂ ಬ್ರಹ್ಮ ಬ್ಲಾಗ್ದ ಜಗದೀಶ್ ಪಿ.ಬಿ. ಮೇರು ಎಂಕಲೆಗ ಕೆಲವೊಂಜಿ ಅನುಮಾನಲಿತ್ತ ಜಿಜ್ಞಾಸೆಲಿತ್ತ ಅರಡಕೇನ್ನಗ ನಾಗ ಆರಾಧನೆದ ಬಗ್ಗೆ ಕೆಲವೊಂಜಿ ವಿಚಾರ ಮಲ್ತೊಂಡೇರು ಎಂಕಲೆಗ ವಿಶೇಷ ಅನ್ಸಂಡು ಇದಮುಟ ಕೇನಂದಿನ ಪಂಡದು ಅಂಚಾದಿಪ್ಪನಗ ನಿಗಲಿಗೆ ಪೂರ ಅವಿನ ಪಟನೊಡು ಪಂದ್ ಎಂಕಲೆಗ್ಲ ಬಯಕೆ ಆಂಡು ಇನಿತ ಈ ವಿಶೇಷ ಸಂಚಿಕೆ ನಿಗಲಿಗೆ ಕುತೂಹಲಕಾರಿಯಾದ ಇಪ್ಪುಂಡು ಅಂಚಾದು ಏರ್ಲ ಮಿಸ್ಮಲ್ ಪಂದೆ ಕಡೆಮುಟ ತೂಲಿ ಅಂಚನೆ ಒಂದು ಮಾತ್ರ ಅತ್ತು ದೈವಾರಾಧನೆದ ವಿಚಾರಡ್ಲ ನಮ್ಮ ತೂವಂದಿನ ಆಯಾಮಡು ಪ್ರಜ್ಞಾನಂ ಬ್ರಹ್ಮ ಬಳಗದಗಲು ಅನಾವರಣ ಮಲ್ಪೆರೆ ಗುಲ್ಯರು ನನ್ನ ದೊಂಬುಗಳ ಅಂಚಿನ ಸಂಚಿಕೆಲ್ಲ ಬರ್ರೆಗುಲ್ಲ ಅಂಚಾದ ಅವೆನ್ಲ ತೂವೊಂದಿಪ್ಪುಲಿ ಇನಿತ ವಿಷಯಲೇನ ನಿಖಲ್ ತೂವನಗ ನಿಖಲ್ನ ಮನಸ್ಥಿತಿ ಎಂಚೆಪ್ಪೋಡು ಪಂದ ಒಂಜಿ ಕಾಲಿ ಕೊಡಪನಕು ನೀರು ಮೈತಂಡ ಆ ಕೊಡಪನ ನೀರಿನ ಗೆತಮುಡು ಆಂಡ ಜಿಂಜಿಜಿನ ಕೊಡಪನಗ ನೀರು ಮೈತಂಡ ಆ ನೀರು ಚೆಲ್ಲುಂಡು ಬುಂಡ ಗೆತಂಬುಜಿ ಅಂಚನೆ ನಿಗಲ್ನ ಮನಸ್ಸುಲ ಖಾಲಿ ಆದು ನಿಗಲಿಗೆ ತೆರಿದ ಜಪನ್ಪುನ ಜಿಜ್ಞಾಸೆಲೆನು ಬುಡ್ದು ಈ ವಿಚಾರಲೆನು ತೂಲಿ ನಿಗಲಿಗೆ ಕೆಲವೊಂಜಿ ವಿಷಯಲು ಅರ್ಥ ಆವಂದಿ ಇಪ್ಪೆರೆಗ್ಲ ಯಾವು ಉಡರ ತೂಲಿ ಅರ್ಥ ಆಂಡ ಎಂಕಲೆಗ್ಲ ಪನ್ಲಿ ಇನಿ ನಮ್ಮೊಟ್ಟುಗುಲ್ಲೆರು ಪ್ರಜ್ಞಾನಂ ಬ್ರಹ್ಮ ಬಳಗದ ಜಗದೀಶ್ ಪಿ.ಬಿ. ಮೇರೆಗೆ ಈ ಸಂಚಿಕೆಗೆ ಸ್ವಾಗತ. ಜಗದೀಶರೇ, ನಮ್ಮೊಟ್ಟು ನಾಗಾರಾಧನೆ ದೈವಾರಾಧನೆ ಒಂಜೆ ಕೊಂಜಿ ಕೂಡುದುಂಡು ಆಂಡ ನಾಗಾರಾಧನೆ ಕೂಡುದು ಇತ್ತಂಗಲ್ಲ ನಾಗಾರಾಧನೆ ಬ್ಯಾತೆ ಆದಿ ತೋಜುಂಡು ದೈವಾರಾಧನೆ ಬ್ಯಾತೆ ಆದಿ ತೋಜುಂಡು ಇತ್ತೆ ದೈವಾರಾಧನೆ ಎಂಕ ನಮ್ಮೈಟ್ ಪುಂಚ ಪದಿನಾಜಿ ಆಂಡಲ ಆದಿಶೇಷ ಒರಿಯೇ ಬಂಡದು ದೈವಲ್ನ ನುಡಿ ಬರ್ಪುಂಡು ಆಂಡ ನಾಗನ ದರ್ಶನ ಆವನಗ ಅತಡ ನಾಗನ ಆರಾಧನೆ ದೈವಲು 1000 ಆಂಡಲ ದೇವರ್ಯಾನಿ ಅಂಚಿನಪುರ ನುಡಿಗಟ್ಟು ಬರ್ಪುಜಿ ಇಜಿಂಡ ನಮ್ಮೈಟ್ ಕೆಲವೇರು ಪನವೇರು ಒಂಜೆ ಅವು ಏನಕ್ಕೆ ಪಂಡ ಸರ್ಪಕೋಲಪುರ ಉಂಡು ಪಂಡು ಸರ್ಪಕಾಲ ಉಂಡು ಸರಿ ನಾಗಾರಾಧನೆ ನಾಗಕೋಲ ಪಂಡದ ದಾಲ ಪಂತಿನ ವಿಷಯಲು ಬರ್ಪುಜ ಅಂಚಾದಿಪ್ಪನಗ ಈ ನಾಗಾರಾಧನೆ ದೈವಾರಾಧನೆ ಒಟ್ಟುಗು ಅದರ ಬ್ಯಾತೆ ಆಂಡಲ ಈ ವಿಚಾರನು ಎಂಚತು ಓಲಿ ನಮ್ಮ ನಮಸ್ಕಾರ ಚರಣರೇ. ಎನ್ನ ಹಿರಿಯರು ಬಕ್ಕ ಕುಲದೇವರನ್ನ ಬ್ರಹ್ಮೇರು ಬೈದರು ಅವಿನ ಬ್ರಹ್ಮೇರು ಬೈದರ್ಲು ಪನ್ಯ ತಂಡ ನಾಗ ಬ್ರಹ್ಮೇರ ನಿಲ ಪನ್ಯ ದನ್ನಕ ಜಲತೂದು ನಿಲಯನ ಬ್ರಹ್ಮೇರು ಬಕ್ಕ ಇಜನ ಜಯವುಲ್ಲ ಬ್ರಹ್ಮೇರಿಗೆ ಬಕ್ಕ ನಾಗ ಬ್ರಹ್ಮೇರಿಗೆ ದಿಂಜ ವ್ಯತ್ಯಾಸಲುಜ್ಜಿ ಪದ ವ್ಯತ್ಯಾಸ ಮಾತ್ರ ಅಂಜದಪ್ಪನ ಎನ್ನ ಹಿರಿಯರು ಎನ್ನಂಬುದಿನ ಬ್ರಹ್ಮೇರು ಬೈದರ್ಲು ನಮ್ಮನ್ನ ತುಳುನಾಡದ ಸರ್ವಮಾನ್ಯ ಶಕ್ತಿಲು ಬಕ್ಕ ಎಂಕಲ್ನ ಕುಟುಂಬ ಆರ್ದಾರ ಮಲ್ತೊಂದು ಬೈದಿನ ಬ್ರಹ್ಮೇರು ಬಾರರ್ನಾಗಲ್ ಅಗುಲು ಏತ ಜ್ಞಾನ ಕೊರ್ಪೇರು ಅಗುಲೇನ ನಾಲ್ಕು ಏತು ಪಾತಿರ್ಪೇರು ಆತೇನು ನಾಗಾರಾಧನೆ ಬಕ್ಕ ಭೂತಾರಾಧನೆ ವಿಷಯಡು ಪಾತಿರ ಎಲ್ಲಿಯ ಪ್ರಯತ್ನ ಯಾನ್ ಮಲ್ಪೆ ಸರಿ ಈ ಪನ್ನೇಟ್ ಕೆಲವು ವಿಚಾರಗಳು ಜನಕ್ಲೆಗೆ ಒಪ್ಪಿತಾವ ಕೆಲವು ವಿಚಾರ ಜನಕ್ಲೆಗೆ ಒಪ್ಪಿತಾವ ಅಂದೆನಗ ಪ್ರತಿಯೊರೆಗ್ಲ ಅಗಲ್ನಾಗಲ್ನ ಜ್ಞಾನದ ಮಟ್ಟುಗ ಅಗಲೆಗಳಿಗೆ ಅರ್ಥ ಆಪಿ ಮಾತಿರೆಗ್ಲ ಮಾತ ವಿಷಯ ಎಲ್ಲ
ಅರ್ಥ ಅವಡೊಂದುಚ್ಚಿ ಅರ್ಥ ಏನತೆ ಸತ್ಯ ಅಂದು ತೋಜಿನಾತವನೇ ಜನಕುಲು ಗೆತ್ತನಾಡು ಹ್ಮ್. ಅವು ಅರ್ಥ ಆಜ ಅವಾಗಲೇ ಕಾಲ ಬರ್ನಾಗ ಅರ್ಥ ಅವು ಒಂದ್ ವೇಳೆ ಅಗಲಿಗೆ ಉಜ್ಜಿ ಒಂದು ನಿರ್ದಿಷ್ಟವಾದ ಒಂದು ತಪ್ಪೆಂದು ಗೊತ್ತುತ್ತಂಡ ಆ ತಪ್ಪು ಎನ್ನ ಪಾಲ್ಗಿಪ್ಪಾಡು ಸರಿಯಾದ ವಿಚಾರಗಳು ಪೂರ ಆ ಬ್ರಹ್ಮರ ಬೈದಲ್ನ ಪಾದಗೂ ಸಮರ್ಪಣೆ ಮಾಡ್ತಂದು ಎನ್ನ ಪಾತ್ರ ಬಂತಾನೆ ಅಂದ್ ಈ ಪನ್ನೆಂಚ ತುಳುನಾಡು ದೈವಾರಾಧನೆ ಬಕ ದೈವಾರಾಧನೆ ಬಂದ್ಪೇರು ಭೂತಾರಾಧನೆ ಬಂದ್ಪೇರು ಹ್ಮ್. ನಾಗಾರಾಧನೆ ಮಾತ್ರ ಬಂದ್ಪೇನೆ ಸರ್ಪಾರಾಧನೆ ಬಂದ್ಪೇರ ಕ್ರಮ ಹಚ್ಚಿ ಹೆಜ್ಜಿ ಇತ್ತೆ ತುಳುನಾಡದ ಆರಾಧನಾ ಪರಂಪರೆಯಲ್ಲಿ ಪೂರ ಒಂಜೆಂದ ಅಂಡ ದೇನ ತುಳುವೇರ ಪೂರ ಒಂಜಿ ಹ್ಮ್. ತುಳುವೇರ ನಾಗಾರಾಧನೆ ತುಳುವೇರ ಆರಾಧನೆ ಎಲ್ಲ ಒಂಜಿ ಆತೋಡು ನೆಟ್ ವಿಶೇಷವಾದ ದೈವಾರಾಧನೆ ಜಿನ ಭೂತಾರಾಧನೆ ಅವೊಂಜಿ ಬೇತೆನೆ ಉಂಡು ನಾಗಾರಾಧನೆ ಒಂಜಿ ಬೇತೆನೆ ಉಂಡು ಆರಾಧನೆದ ಪರಂಪರೆ ಎಲ್ಲ ಬೇತೆನೆ ಉಂಡು ಅಂದ್ ಒಂದು ಖಾಲಿ ಆರಾಧನೆದ ಮಟ್ಟೋಡು ಬೇತೆ ಉಂಡ ಅತ್ ಅಮೂಲಾಗ್ರವಾದ ಬೇತೆ ಉಂಡ ಬನ್ನ ತರೆಡ್ದು ಮೊದಲು ಮುಟ್ಟಲ ಬೇತೆನೆ ಉಂಡ ಅನ್ಪಿನ ನಮ್ಮ ಸುರುಟು ತೂವನ್ಗ ಸರಿ ಸುರುಟು ಭೂತಾರಾಧನೆ ತೂನ್ಗ ಸರಿ. ಬನ್ನ ಭೂತಾರಾಧನೆ ತೂದ್ ಬಕ್ಕ ನಮ್ಮ ನಾಗಾರಾಧನೆ ಬರಕ ತುಳುನಾಡು ಒಂಜ ಆತು ಭೂತೋಲಲ್ಲ ಸಾರಮಾನ್ಯ ಶಕ್ತಿಲ್ ಪೂರಲ್ಲ ನಮ್ಮ ಭೂತೋಲಿನ ಪನ್ನ ಪನ್ಪ ಭೂಮಿ ಉಂಡಾತಿನ ಶಕ್ತಿಲ್ ಮನ್ಪ ಅಂದ್ ಭೂಮಿ ಉಂಡಾತಿನ ಶಕ್ತಿಲ್ ಪನ್ಯ ನಮನೆ ಏನು 100% ಪನ್ಪುಜ್ಜಿ ಬಹುತೇಕ ಭೂತಲಿನ ಉಂಡು ಮಲ್ಪರೆ ಒಂಜಿ ವ್ಯಕ್ತಿಲ್ಲೆ ಪ್ರಮುಖವಾದ ಒಂಜಿ ವ್ಯಕ್ತಿಲ್ಲ ಆಯನ ಪಿರೋಡು 4 ಜನ ಪೇರು ಒಂದೇನು ನಮ್ಮ ನೆಡ್ದು ಮೊದಲ ಸಂಚಿಕೆ ಪಾತಿರಂದ ಒಂಜಿ ದೈವ ಓಡದಂಡ 4 ಜನ ಬೋರ್ಡು ಒಂದು ಅಂದ್ ಅವು ಈರ್ ನಮ್ಮನ ತುಳುನಾಡದ ಸಹಜ ಸಾಮಾನ್ಯವಾದ ಮಾತಾ ಕುಟುಂಬದ ದೈವಾದ ಮೇಲೆ ಕುಪ್ಪೆ ಬಂಜೂರಿನ ಇಟ್ಕೊಂಡಲ್ಲ 4 ಜನ ಕುಪ್ಪೆರು ಇಲ್ಲೇರು ಕುಪ್ಪೆ ಕೊಟ್ಟಿ ಬೈದೇರು ಅಂಕರ ಕುಪ್ಪೆ ಜಾನು ಕುಪ್ಪೆ ಮಂಜು ಕುಪ್ಪೆ ಅಂತ 4 ಜನ ಕುಪ್ಪೆರ್ಲು ಇಲ್ಲೇರು ಅಂಚದ ಒವ್ವೇ ದೈವನು ಸ್ಥಾಪನೆ ಮಲ್ಪಟ್ಟ 4 ಜನ ಪ್ರಧಾನವಾದ ಇಪ್ಪೇರೆ ಕೆಲವೈಟ್ ಇಪ್ಪರ್ಲೆ ಅದೇನ ನಂಗೆ ದೈವಾರಾಧನೆ ಇದಮಿತ್ತಮ್ಮ ಒಂದು ಇಂಚಿನ ಒಂಜಿ ಫಾರ್ಮುಲಾ ಜನ ಒಂಜಿ ನೀತಿ ನಿಯಮ ಮಾತಾ ದೈವಗಳನ್ನ ಅಪ್ಲೈ ಮಲ್ಪರೆ ಅಪ್ಪುಜಿ ಅಂಡ ಬಹುತೇಕ ಇಂಚಿನ ಕ್ರಮ ಉಂಟು ನಮ್ಮ ದೈವನ ಬಂಪ ಒಂದು ಭೂಮಿ ಉಂಡಾನ ದೈವ ಒಂದು ಆದಿದ ದೈವ ಅಂತ ಪಂಡಾಡಲ್ಲ ಆ ದೈವನ ಉಂಡು ಅಲ್ಪ ಮನುಷ್ಯರು ಉಳ್ಳೇರು ಸರಿಯಾ ತಪ್ಪೆ ಅಂದ್ ಪುಲ್ಲೆ ಕುಟುಂಬದ ದೈವ ಉಂಟು ಉಂಡು ಗ್ರಾಮದ ದೈವ ಉಂಟು ಅವು ಬೇತೆ ಉಂಡು ಸೀಮೆದ ದೈವ ಉಂಟು ಉಂಡು ಇಂಚ ಜಾಗದ ದೈವಲುಲ್ಲ ಕೂಡ ಇಂಚ ಬೇತೆ ಘಟ್ಟದ ದೈವಲೊಂದು ಬೇತಲ್ಲ ಅಂದ್ ನಮ್ಮ ಮನ್ಪ ತುಳುನಾಡು ನಮ್ಮನ ದೈವಲು ಘಟ್ಟ ಕಡತ ಪೂಪು ಜನಪ ಅಂದ್ ಅಣ್ಣ ನಮ್ಮನ ತುಳುನಾಡೆ ಘಟ್ಟದ ದೈವಲಿಂದ ನಮ್ಮ ಆರಾಧನೆ ಅಲ್ಪ ಘಟ್ಟದ ಭೂತೋಲದ ಮನ್ಪಿನ ಕ್ರಮ ಉಂಟು ಉಂಡು ಈ ಜನ ಗುಡ್ಡದ ಭೂತೋಲಂಪಿನ ಕ್ರಮ ಅಂದ್ ಈ ಪ್ರಭೇದಲು ದೈವಾರಾಧನೆ ಉಂಟು ಮಗ ದೈವಾರಾಧನೆ ಬಗೆ ಬಣ್ಣದ ದೈವಲುಲ್ಲ ಅಂದ್ ಬಗೆ ಬಣ್ಣದ ಪಂಜುರ್ಲಿಟ್ಟು ಒಂಜ ಆತು ವೆರೈಟಿದ ದೈವಲುಲ್ಲ ಸರಿ ಅದೇ ಸರಿ ಒಂಜ ಆತು ಪ್ರಭೇದದ ದೈವಲ್ಲ ಕುಪ್ಪೆ ಪಂಜುರ್ಲಿ ಮಟ್ಟಾರ ಪಂಜುರ್ಲಿ ವರ್ಣರ ಪಂಜುರ್ಲಿ ಇಂಚಿನ ಪಂಜುರ್ಲಿನಂಜಿ ಒಂದೇ ಉಂಡು ಅಂದ್ ಆಯ್ದಕ್ಕ ಮೈಸಂದೆ ಜುಮಾದಿ ಪ್ರತ್ಯೇಕತೆ ಉಂಟು ಪ್ರತ್ಯೇಕ ಆರಾಧನೆ ಎಲ್ಲ ಬೇತೆ ಅಂದ್ ವ್ಯತ್ಯಾಸ ಉಂಟು ಎಂಕೀರು ಪನ್ನೆ ನಾಗಾರಾಧನೆ ನಾಗನ ಸುರುಟುತ್ತೆ ಭೂತಲೆ ನಮ್ಮನಗ 4 ಜನ ನಂಬುದೇರು ಅಂದ್ ನಾಗನ ನಮ್ಮನ ಏರು 4 ಜನ ಅಂತೀರಿ ಒವ್ವಾಂಡಲ ನಾಗನ ಪ್ರಕರಣ 4 ಜನ ಉಲ್ಲೇಖ ಬರ್ಕೊಂಡೆ ಯಾನ ತೂಯಿನ ಮಟ್ಟಿಗೆ ಓಲ್ಪಲ ಕೇಂದಿಲಕ್ಕ ಇಜ್ಜಿ ಸರಿ ಅದೇ ಅಂದ್ ಓವೇ ನಾಗನ ಪ್ರಕರಣ ನಾಗನ ಒಟ್ಟುಡು ಕುಡಂಜಿ 4 ಜನ ಉಲ್ಲೇಖ ಇಜ್ಜಿ ಭೂತದ ಒಟ್ಟುಡು ಆ ಭೂತವನ್ನು ಏರು ಉಂಡು ಮಲ್ದೆನ ಆಯನು ಪನಾಯ ಸಿದ್ಧಿ ಪುರುಷನ ಒಂಜ ಹಂತಗು ಏರ್ದಿನ ಏನಂದ ಆಗ ಆರಾಧನೆ ಕೊಡ್ತೀನಿ ಉಲ್ಲೇಖ ಉಂಡು ಉಂಡು ಕುಪ್ಪೆ ಪಂಜುರ್ಲಿನೊಟ್ಟು ಮಾತ ಇಲ್ಲಡತ್ತಂದಲ್ಲ ಮಾತ ಇಲ್ಲಡು ನಂಕ್ ಗೋಚರದ ಅಂತ ಆಗ ಆರಾಧನೆ ಇಪ್ಪ ನಿಜ್ಜಿಂದ ಮನ್ಪುಜಿ ಪನ ನಂಗೆ ಕೆಲವು ಸರಿ ಮಾತಲ್ಲ ವಿಚಾರ ಗೊತ್ತು ಪೂಜಿ ಅಂದ್ ನಮ್ಮ ಖಾಲಿ ಪಂಜುರ್ಲಿಂಗ ಮತ್ತೊಂದಪ್ಪ ಆಂತರಂಗಿಕವಾದ ಕುಪ್ಪೆ ಕೊಟ್ಟಿ ಬೈದ್ಯರಿಗಳ ಆರಾಧನೆ ಪಂಡ ಮೂಲದ ಜಾಗಡು ಉಂಡು ಕುಪ್ಪೆ ಪಂಜುರ್ಲಿನಟ್ಟು ಕುಪ್ಪೆ ಕೊಟ್ಟಿ ಬೈದ್ಯರಿಗಳ ಆರಾಧನೆ ಉಂಟು ನನ್ನ ಕುಪ್ಪೆಟ್ಟು ಪಂಜುರ್ಲಿನಟ್ಟು ಕೊರಗ ಬೈದ್ಯರಿಗೆ ಆರಾಧನೆ ಉಂಟು ಮಂತ್ರ ದೇವತೆನ ಇಟ್ಟು ಕಾಂತು ಬೈದ್ಯರಿಗೆ ಆರಾಧನೆ ಉಂಟು ಹುಮ್ಮದ ಪಂಜುರ್ಲಿನ ಇಟ್ಟು ಅನಂತ ಬೈದ್ಯರಿಗೆ ಆರಾಧನೆ ಉಂಟು ಇಂಚ ಪ್ರತಿ ಒಂಜಿ ದೈವನು ಉಂಡು ಮಲ್ದಿನಗಳಿಗೆ ಪನ ಆ ನೆಕ್ಕಿ ದೈವತ್ವಗ ಏರ್ ದಿನಗಳಿಗೆ ಬೈದರ್ಲನೊಟ್ಟುಗು ಮೈಂದ ಬೈದರಿಗೆ ಆರಾಧನೆ ಉಂಟು ಗಡ್ಡೊಟ್ಟು ಗುಳಿಗನೊಟ್ಟುಡು ಸಿದ್ಧ ಬೈದರಿಗೆ ಆರಾಧನೆ ಉಂಟು ಅಂಚಂಡ ಆ ದೈವನು ಏರು ಉಂಡು ಮಲ್ದೆನ ಆಗಿ ಐತೊಟ್ಟು ಆರಾಧನೆ ಉಂಟು ಉಂಡು ಸರಿದೆ ಅಂಚಂಡ ಆ ವ್ಯಕ್ತಿತ ಕುಪ್ಪೆ ಕೊಟ್ಟಿ ಬೈದ್ಯರು ಬರ್ನ ಉಂಟು ಕುಪ್ಪೆ ಬಂಜೂರ್ಲಿದ್ದಿಜೆ ಅಂದ್ ಸರಿ ಅದೇ ಅಂದ್ ಕಾಂತು ಬೈದ್ಯರು ಬರ್ನ ಉಂಟ ಮಂತ್ರ ದೇವತೆ ಎತ್ತಿಚ್ಚಿ ಅಂದ್ ಹುಮ್ಮದ ಪಂಜುಲ್ ಬರೋಡ ಅನಂತ ಬೈದ್ಯರು ಬರೋಡಂಡು ಗಡ್ಡೆಟ್ಟುಗಳಿಗೆ ಬರೋಡ ಸಿದ್ಧ ಬೈದ್ಯರು ಬರೋಡಂಡು ಬೈದ್ಯರ್ಲನ್ನ ಪ್ರಕರಣ ಬೈದ್ಯರ್ಲು ಇತ್ತಾರೆ ಬೈದ್ಯರ್ಲು ಬಕ್ಕ ಮೈಂದ ಬೈದ್ಯರಿಗೆ ದರ್ಶನ ಕೊಡ್ದ ಒಂಜಿ ಬ್ಯಾತ ಪ್ರಕರಣ ಈರು ಪನ್ಪುನು
ಗುಳಿಗೆ ಇತ್ತೆ ಆಂಡ ಗುಡ್ಡೆಟ್ಟು ಗುಳಿಗೆ ಇತ್ತೆ ಗಡ್ಡೆಟ್ಟು ಗುಳಿಗೆ ಇತ್ತಿಜೆ ಗುಳಿಗನಕ್ಕೆ ಪೋಯಿರಲ್ಲ ಗುಳಿಗನೆ ಮೂಲೋಡು ಏರಂಡಲೊಂಜಿ 4 ಜನ ಇತ್ತಿಪ್ಪೇರು ಏರಂಡಲೊಂಜಿ 4 ಜನ ಇತ್ತಿಪ್ಪೇರು ಒಂದೊಂದು ದೈವ ಹೊಡೆದ್ರೆ ಇಟ್ಟೊಂದು ಎರಡಲ್ಲಿ ಇತ್ತಿಪ್ಪೇರು ಇತ್ತ ನೆಟ್ ದೈವಲ ಪ್ರಕರಣ ಪಂಜುರಿನ ಪ್ರಕರಣ ಬಂದಲ್ಲ ಪೇರು 7 ವೇರು ಮಂತ್ರಿಲು 7 ವೇರು ಜಂತ್ರಿಲು ಅವು ದೈವ ಜತ್ತು ಬರ್ನಾಗ 14 ಬಾಕಿ ಇಲ್ಲದ ಇನ್ನು ಮಂಡಲ ಚಿಪ್ರ ಮಲ್ತದ ದೈವನು ಎತ್ಕೊಂಡು ನಂಜನ ದೈವ ಬರೋಡು ನನ್ನ ಮನುಷ್ಯ ಮೂಲವನ್ನು ಎತ್ಕೊಂಡು ತಯಾರಾದತ್ತೆ ವಿಚಾರ ಸರಿ ಯಾನ್ ಬಂದಿರ ಮೂಲ ಉದ್ದೇಶವು ಪನ್ನ ಮನುಷ್ಯ ಮೂಲ ತಯಾರಾದತ್ತೆ ದೈವಲನ್ನು ಎತ್ಕೊಂಡು ತಯಾರಾದತ್ತೆ ಪನ್ನ ಇಜನಾಯ ಸ್ವ ಇಚ್ಛೆ ಒಂಜಿ ದೈವನು ದೈವ ಒಂಜಿ ರೂಪರೇಖೆ ಕೊಟ್ಟು ಮಲ್ತೊಂದಿತ್ತೆ ಸರಿ ಅದೇ ನಾಗಾರಾಧನೆಗೆ ಬಲ್ಲೆ ಓ ಬನತ ನಾಗನ್ ಏರು ಉಂಡು ಮಲ್ದಿರ್ ಬನ್ನೆ ದೈವಾರಾಧನೆ ಸಮಷ್ಟಿಯಾದ ಪ್ರತಿ ಒಂಜಿ ದೈವದ ಹಿನ್ನೆಲೆ ಡೋರಿ ಬೈದ್ಯರು ಬೇರೆ ತುಳುನಾಡಿನಾಗ ಅವರ ಬೈದ್ಯ ಪರಂಪರೆದ ಆರಾಧನೆ ಬೈದ್ಯನ ಬಹುತೇಕ ದೈವನು ನಾಗಾರಾಧನೆ ಬರ್ನ ಒಂದು ಬೈದ್ಯ ಪರಂಪರೆ ತೋಜಿಜಿ ಓಲ ತೋಜಿಜಿ ಅಂಚಂಡ ನಾಗೆ ಏರು ಇತೀರು ಕೂಡ ಒಂದೇನೆ ಒಂಜಿ ಹಂತದ ಯಾನಿರಿಗೆ ವ್ಯತ್ಯಾಸಲೇನು ತೋಜೇನಿ ನನ್ನ 2ನೇ ಹಂತದ ವ್ಯತ್ಯಾಸಲ್ಲಿ ಬಲೆ ದೈವಾರಾಧನೆ ಆವಡು ನಂಡ ನಿಗುಲು 4 ಗುತ್ತು ಎಡ್ಮ ಗುತ್ತು 10 14 ಗುತ್ತು ಬರ್ಕೆಲು ಬೋಡು ಇಂಚಿನ ನಟ್ಟಿಲ್ಲು ಬೋಂಟ್ರೆ ಇಂಚಿನ ಒಂಜಾತು ವರ್ಗೊಲು ಬೋಡು ದೈವಾರಾಧನೆ ನಡಪುಂಡ 14 ಕಟ್ಲೆಲು ನಡಪೋಡು ಸರಿ ಅದೇ ದೈವಾರಾಧನೆ ನಡಪುಂಡ 14 ಕಟ್ಲೆ ನಡಪೋಡು 14 ವರ್ಗದ ಬೋಡು ಗುತ್ತು ಬರ್ಕೆದ ಪ್ರತಿ ವರಿಲ ಬೋಡು ನಾಗಾರಾಧನೆ ಮಲ್ಪರೆ ಅಂಚಿನ ವರ್ಗದ ಉಲ್ಲೇಖ ಇಜ್ಜಿ ಇರೆಗ್ ಗ್ರಾಮ ದೈವದ ನೇಮನೆರಿ ಆಪುಣು ನಂಡ ಅವಳು ಎದುರುಡು ಆ ಗುತ್ತು ಬರ್ಕೆದಗಲಿಗೆ ಮಾನ ಸಮ್ಮಾನ ಅಗಲೆಗಲಿ ಕೊಡ್ತಿನ ಸ್ಥಾನಮಾನ ಅದೇ ನಗುಲವಿನ ಹೊರ್ತೊಂದು ಬೈದಾರೆ ಮಲ್ತೊಂದು ಬೈದಾರೆ ಇತ್ತೆಲ್ಲ ಕಾಲೋಡು ಆ ದೈವ ಸ್ಥಾಪನೆ ಉಂಟ ಆ ಅಗಲ್ನ ಪೂರ್ವಿಕೆರಿಯರ ಐಕ್ ಕಾರಣೀಕರ್ತರ ಪರಂಚಿತಗಲಿಗೆ ಇನ್ನಿತ ತಿನ್ನೊಟ್ಲ ಉಂಟು ನಾಗನ ಬನೊಟ್ಟು ಇಜ್ಜಿನ ನಾಗನ ಬ್ರಹ್ಮಸ್ಥಾನೋಡು ಗುತ್ತು ಬರ್ಕೆದಗಲ್ನ ಪ್ರಾಧಾನ್ಯತೆ ಉಂಡೆ ಇಜ್ಜಿ ಅಂಚಿನ ಪ್ರಾಧಾನ್ಯತೆ ಅಲ್ಪ ಇಜ್ಜಿ ಅಲ್ಪ ನಾಗಗ್ ಬೊಕ ಬ್ರಹ್ಮೇರಿಗೆ ಬ್ರಹ್ಮಸ್ಥಾನ ಇತ್ತುಂಡ ಅದೇ ಬಕ ಊರ್ಗೂ ಸಂಬಂಧಪಟ್ಟದ ಊರ್ದವ್ರು ಮಾತೆಲ್ಲ ಸೇರುವರು ಕುಟುಂಬಕ್ಕೆ ಸಂಬಂಧಪಟ್ಟದ ಕುಟುಂಬದವ್ರು ಮಾತೆಲ್ಲ ಸೇರುವರು ಜಾಗ ಸಂಬಂಧಪಟ್ಟದ ಜಾಗ ಮಾತ್ರ ಸೇರುವರು ಕರೆಕ್ಟ್ ಅದೇ ಅಂಚಂಡ ಆರಾಧನಾ ಪರಂಪರೆ ಸ್ಪಷ್ಟ ವ್ಯತ್ಯಾಸಗಳು ಮುಲ್ತೋಜೊಂದಿಲ್ಲ ಕರೆಕ್ಟೇ ಅಂಚಂಡ ನಾಗಾರಾಧನೆ ಬೇತೇನೆ ದೈವಾರಾಧನೆ ಬೇತೆ ನೆನಪಿನ ಸ್ಪಷ್ಟತೆ ಸಿಕ್ಕಂಡಿರಿಗೆ ಸರಿ ಅದೇ ನಾನ ಇರೆಗ್ ದೈವಾರಾಧನೆಗೆ ಬರ್ತಾರಡ ದೈವಾರಾಧನೆ ಇತ್ತ ಈರ್ನ ಒಂಜಿ ಕುಟುಂಬದ ದೈವ ಉಂಡು ಕುಪ್ಪೆ ಬಂಜುರ್ಲಿಯ ಒಂಜಿ ದೈವ ಉಂಡು ಇರನ ಅವು ಇರನ ಕುಟುಂಬಗೂ ಮಾತ್ರ ದೈವ ಅವು ಕುಡಂಜಿ ಕುಟುಂಬದ ದೈವ ಅದು ಅವೇ ಕುಪ್ಪೆ ಬಂಜುರ್ ದೈವ ಅದು ಪಾಂಡ ಇರನ ಕುಟುಂಬದ ನೇಮನಗ ಇರನ ಜಾತಿ ವರ್ಗದ ಇರನ ಕುಟುಂಬ ಇರನ ಜಾತಿದ ಮಾತ್ರ ಪುನಃ ಸರಿ ಅದೇ ಅಂಚೆ ನಾವು ಇರನ ಜಾತಿದಗಳಿಗೆ ಮಾತ್ರ ಅವು ದೈವ ಸರಿಯೇ ಬ್ಯಾತಿ ಜಾತಿಗಳಿಗೆ ಕುಟುಂಬದ ದೈವ ಪುಂಡೆ ಬ್ಯಾತಿ ಜಾತಿಗಳು ಅವೇ ದೈವ ಅದು ಅಗಲ್ನ ಇಲ್ಲಾಡು ಈರ್ನ ಇಲ್ಲದ ದೈವ ಆಗಲಿಕ್ಕೆ ಜವಾಬ್ದಾರಿ ಅತ್ತು ಸರಿಯೇ ಒಂದು ವಿಚಾರ ಅರ್ಥನೆ ಕುಪ್ಪೆ ಪಂಜುರ್ಲಿ ಇರನ ಇಲ್ಲದಲ್ಲ ದೈವ ಅದಪ್ಪು ಕುಟುಂಬದ ದೈವ ಅದಪ್ಪು ಎನ್ನ ಇಲ್ಲದಲ್ಲ ಕುಟುಂಬದ ದೈವ ಅದಪ್ಪು ಯಾನ್ಲ ಈರ್ಲ ಒಂಜೆ ಜಾತಿಲ ಆದಿಪ್ಪು ಸರಿ ಅದೇ ಯಾನ್ಲ ಈರ್ಲ ಒಂಜೆ ಜಾತಿ ಏನ್ ಹೇಳ್ದು ಬಕ್ಕಲ್ಲ ಈರ್ನ ಇಲ್ಲದ ಕುಟುಂಬದ ದೈವ ಇರೆಗೆ ಮಾತ್ರ ಜವಾಬ್ದಾರಿ ಹೊರತದ್ದು ಎಂಕ್ ಜವಾಬ್ದಾರಿ ಅತ್ತಿ ಇರನ ಕುಟುಂಬ ಮಾತ್ರ ಅವ್ ನಿಯಂತ್ರಣ ಮಲ್ಪನ ಹೊರತದ್ದು ಎನ್ನದ ಎಂಕ್ ಮಲ್ಪುಜಿ ಇರನ ಕುಟುಂಬ ತೊಂದರೆ ಮಲ್ತಾನೆ ಇರೆಗೆ ಮಾತ್ರ ದೋಷ ಬರ್ಪನ ಹೊರತದ್ದು ಎಂಕ್ ಬರ್ಪುಜಿ ಸರಿ ಅದೇ ಅವೇ ನಾಗೆ ಪುನೇನೆ ಒಂಜಿ ಜಾಗದ ನಾಗೆ ಒಂಜಿ ಮೂಲದ ನಾಗೆ ಸರಿ ಅದೇ ಕುಟುಂಬದ ನಾಗೆ ನುಂಡೆ ಕುಟುಂಬದ ನಾಗೆ ಪಂಡದಕ್ಕೆ ಏನ್ ಲೆಕ್ಕ ಮೂಲ ನಾಗೆಲ್ಲ ಜಾಗದ ನಾಗೆ ಆದಿಂದು ಪುಣ ಆದಿ ಬ್ರಹ್ಮೇರು ನೋಟು ನಾಗೆಲಪ್ಪೆ ಆದಿ ಬ್ರಹ್ಮಸ್ಥಾನ ನಾಗೆಲಪ್ಪೆ ಸರಿ ಆಯ್ತು ಕುಟುಂಬದ ನಾಗೆ ಜೊತೆ ಇತ್ತ ಈರು ಈ ಮೂಲದ ನಾಗ ನಾನು ವಿಚಾರವಂಗೆ ಪುಲೆ ಸರಿ ಈ ನಾವು ಮೂಲದ ನಾಗೆ ಉಂಟು ಅವು ಇರನ ಕುಟುಂಬಗೂ ಮಾತ್ರ ಸೀಮಿತನೆ ಆತ ಆ ಮೂಲದ ಜಾಗಕ್ಕೆ ಬ್ಯಾತ ಜಾತಿದ ಬರ್ಪೇರೆ ಬಹುತೇಕ ಬತ್ತಜೆರಡಲ್ಲ ಬರ್ಪುನಲ್ಲ ಉಲ್ಲ ನೂದು ಕಡೆ ಮಿಕ್ಸ್ ಆಗಿರದಲ್ಲ ಬ್ಯಾತ ಜಾತಿದ ಲೈಟ್ ಇನ್ವಾಲ್ವ್ ಪದ್ಧತಿ ಉಂಟು ಈರು ನೆಟ್ಟಲೊಂಜಿ ಗಮ್ಮತ್ ಉಂಟುದಿಲ್ಲ ಮೂಲದ ನಾಗೆ ಜಾತಿಗೆ ಸಂಬಂಧಪಟ್ಟದ್ದು ಪುನೆ ಅತ್ತು ಬರಿಕ್ ಸಂಬಂಧಪಟ್ಟದ್ದು ಪುನೆ ಬರಿಕ್ ಯಾನ ತೆರಿನ ಮಟ್ಟ ಬರಿಕ್ ಅದೇ ಅಂಜನ ದೈವಗಳ ನಾಗಗಳ ಮೂಲ ಸ್ಪಷ್ಟ ವ್ಯತ್ಯಾಸ ಉಂಟು ದೈವ ಇರನ ಜಾತಿನ ಪಸಂದ್ ಬತ್ತನ ಬರಿನ್ ಪಸಂದ್ ಬತ್ತಿನಲ್ಲ ದೈವಲಿಪ್ಪ ನಿಜಿದ್ ಮನ್ಪುಚ್ಚಿ ಈಗ ಒಂಜಿ ಬರಿನ್ ಪಸವತ್ತಿನ ದೈವಲಿಪ್ಪ ನಮಯ ದೈವರದನ್ನ ಒಂಜಿ ವ್ಯಾಖ್ಯಾನ ಕುಲ್ಲಾರ ಆಪುಜಿ ಒಂದೇ ಕಾನೂನು ಒಂದು ಕುಲ್ಲಾರ ಆಪುಜಿ ಬರಿನ್ ಪಸಂದ್ ಬೈದಿರಲ್ಲ ದೈವಲಿಪ್ಪ ಇತ್ತ ಬಾರೆನಗುಲು
ಬಹುತೇಕ ಕುಂದರ್ಬರಿಕ್ ಸಂಬಂಧಪಟ್ಟದಿನ ಶಕ್ತಿಲು ಸರಿ ಬೈದ್ಯರ್ನಗುಲು ಇಡೀನಕ್ಕೆ ಸಂಬಂಧಪಟ್ಟದಿನಗುಲು ಅತ್ ಐತ ವರ್ಮ ಮಾಗಣೆ ಬಂಡ ಬಾರ್ಯಾರ್ನಗುಲು ವರ್ಮ ಮಾಗಣೆದಗಲೆ ಸಂಬಂಧಪಟ್ಟಿನಗುಲೆ ಅಂಡ ವಿಶೇಷವಾದ ಕುಂದರ್ಬರಿತಗಲೇಟ ಇಪ್ಪುನಗುಲು ಯಾನೊಂದು ಒಂಜಿ ಬರಿನ್ ಯಾನ್ ಹೈಲೈಟ್ ಮಲ್ಪರೆ ಪನ್ಯತ್ ವನ ಪದ್ಧತಿ ಇಂಚ ಉಂಡು ಸರಿ ವರ್ಮ ಮಾಗಣೆಡ ಅಗಲನ್ನೇ ಸಾಮ್ರಾಜ್ಯ ಅಂದಲ್ಲ ಆ ವರ್ಮ ಮಾಗಣೆಡು ಕುಂದರ್ಬರಿತಗಲೆಗೆ ಮೂಲದ ಶಕ್ತಿಲುಂಪಿನ ಅಂಚಿನ ಕ್ರಮವು ನಾನ ಅವಲ್ಲ ಬಾರನಗಲ ಬ್ಯಾತೆ ಬರಿಟ್ಲ ಬಾರನಗಲು ರಿಜ್ಜರ್ನತ್ ಸರಿ. ವರ್ಮ ಮಾಗಣೆಡು ಬ್ಯಾತೆ ಬರಿತಗಲ್ನ ನೆಟ್ಲ ಅಧಿಕಾರ ಉಡ್ಲ ಬಾರನಗಲು ರಿಜ್ಜರ್ನತ್ ಸರಿ ಬಟ್ ನಂಬಿಕೆ ಅಂಚ ಯಾನ್ ನಂಬಿಕೆದ ವಿಚಾರ ಬನ್ನಿ ನನ್ನ ನಾಗೆ ಅವ್ರು ಒಂಜಿ ಮೂಲಸ್ಥಾನ ಪರ್ಟಿಕ್ಯುಲರ್ ಒಂಜಿ ಬರಿತಗುಲು ಪೂರಗುಲ ಬರ್ತಾರೆ ಅವು ಅಗುಲು ಆ ಬರಿತಗುಲು ಪೂರಗುಲು ಇರನ್ನೇ ಕುಟುಂಬದ ಪುಂಡುಂದುಚ್ಚಿ ಹಿಜ್ಜಂದ್ ಆಗಲ ಕುಟುಂಬ ಬೇತೆ ಬೇತೆ ಪುಂಡು ಆಗಲ ಕುಟುಂಬದ ದೈವಲು ಬೇತೆ ಬೇತೆ ಪುಂಡು ಅಂದು ನಾಗೆ ಮಾತ್ರ ಕುಟುಂಬದ ಮೂಲದ ಒಂಜೆ ಪುಂಡು ಅಂದು ಇತ ಅವೇ ಕುಟುಂಬ ಬಗೆ ಬಣ್ಣದ ದೈವಲತ್ತಿ ಬಕ್ಕ ಮೂಲ ನಾಗೆ ಒರಿಯೇ ಅಂದು ನಾಗಡ ನಂಗೆ ಬೇದಜ್ಜಿ ಬೇದ ನಾಗಡ ಇರಗೆ ಕುಪ್ಪೆನಾಗೆ ವರ್ಣರನಾಗೆ ಮಂತ್ರನಾಗೆ ಇಂಚ ದಲ ಉಂಡೆ ಅಂಚ ಇಜ್ಜಿ ಬಟ್ ಇತ್ತೆ ಕೆಲವು ಭಟ್ರನಗಲ್ ಕೆಲವು ಪುದರ್ ಬಂದೆ ದಿಪ್ಪೇರು ಅವು ನವನಾಗ್ಯಾರನ ಪುದರ್ ಅಂದು ಅವು ನವನಾಗ್ಯಾರನ ಪುದರ್ಲ ಪುದರ್ಲು ಫಿಕ್ಸ್ ಎಪ್ಪು ನೀರಿಗೆ ಅಂದ್ ಅಂದು ಅನಂತ ಕಂಬಾಲ ಕಾರ್ಕೊಟ್ಟ ಇಂಚಿನ ಕೆಲವು ಪುದರ್ಲು ಅವಲ ಫಿಕ್ಸ್ ಎಪ್ಪುನು ಅಂದು ಅವು ನವನಾಗ್ಯಾರ ನಮ್ಮ ಬರೀ ತಿದ್ದು ಪಾತೆ ರೋಡಲ್ಲ ನಮನ ನಾಗೆಪ್ಪುನು ಹೊರಿಯೇ ಒರಿಯತೆ ಅಂದು ಸರಿಯತೆ ಅಂದು ಒಂದು ಕುಡಂಜು ವ್ಯತ್ಯಾಸ ಅಂಚೆ ನಮ್ಮೂಲು ಕುಟುಂಬ ಬಕ್ಕ ಬರಿತ ವಿಚಾರೋಡು ಬರ್ತೇನೆ ನಾಗೆ ಸರಿ ದೈವಲು ಕುಟುಂಬನು ಪಸಂದು ಪೋಯನಂಡ ನಾಗೆ ಬರೀನು ಪಸಂದು ಬೈದಿನಿ ಅಂದು ಅದೇ ಅಂದು ಇತ್ತ ನಮ್ಮ ಕನ್ಪ ಕೆಲವು ಸರಿ ಅವು ವೈದಿಕ ಒಂದು ಅವೈದಿಕ ಆಗಲ್ನ ಬೇತೇನೆ ನಮ್ಮನ ಬೇತೇನೆ ಅಂದ್ ಇರೆಗ್ ಸನಾತನ ಸಂಸ್ಕೃತಿಡ್ ನಾಲು ವರ್ಣೋಲುಲ್ಲ ಅವ್ಲು ವರ್ಣಾಶ್ರಮ ಪದ್ಧತಿ ಉಂಡು ಏನೆಪುನು ವರ್ಣಾಶ್ರಮ ಪದ್ಧತಿ ಏತುಪುನು ನಾಲೆ ಬ್ರಾಹ್ಮಣ ವೈಶ್ಯ ಕ್ಷತ್ರಿಯ ಶೂದ್ರ ನಾಲ್ ವರ್ಣ ಪುನು. ಸರಿ ನಮ್ಮ ತುಳು ಎರಡು ಏನಪ್ಪುನು ಬರಿಕಲಿ ಪುನತಿ ಅದೇ ಅಂದು ಬರಿಕ್ಲ ಏನನ್ ಬಂದ್ಬಿನಿ ಇದು ಈರ್ನ ಬರಿಯು ಬಾಂದ್ರ ಈರ್ನ ಬರಿಯು ಅಮೀನ್ ಸರಿ ಅತೆ ಅಂದು ಅಮೀನ್ ಬರಿಯತೆ ಅಂದು ಇತ್ತ ನಮ್ಮ ಅವಿನ ಅಮೀನ್ ಮನ್ಪಿನ್ ಕರೆಕ್ಟೇ ಅಂದು ದುಂಬ ಏನ ಬನಂತೇರೆ ಅಮನ್ನ ಬನ್ನಾಯರು ಅಮನ ಬಣ್ಣ ಏರು ಹಾ ಅಂಚನ ಮೂಲ ಬಣ್ಣ ಉಂಡು ಸರಿ ಬಣ್ಣಾಯ ಬಣ್ಣ ಏನೆ ಬಣ್ಣದ ಐತೆ ಅಂದ ಅಂದ ಅಮಿನ್ನ ಬಣ್ಣಾಯೆ ಕುಂದರ್ ಬಣ್ಣಾಯೆ ಸುವರ್ಣ ಬಣ್ಣಾಯೆ ಇದನ್ನ ಚೋರ್ಣ ಬಣ್ಣಾಯೆ ಈಚ ಬಣ್ಣ ಇತ್ತವೆ ನಮ್ಮ ಪದಕುಲನ್ನು ಒಟ್ಟರಿಸಿ ಮಲ್ತ ಪನ್ನುವ ಇತ ಕೋಟೆನ್ ಬಣ್ಣಾಯೆ ಸಾಲೆನ್ ಬಣ್ಣಾಯೆ ಒಂದು ದಾಯಗ ಮೂಲ ಬಣ್ಣೊಲೆ ಬತ್ತೀನಿ ಸನಾತನ ಸಂಸ್ಕೃತಿ ನಾಲ್ ಬಣ್ಣ ಬಣ್ಣದಂಡ ತುಳು ಎರಡರ ಮಾಡಿ ಏತ್ ಬರಿಕುರುಲ್ ಎರಡ ಸ್ಪಷ್ಟತೆ ಇಜ್ಜಿ ಅಂಡಲ್ಲ ನಮ್ಮ ದೈವರ ದಿನ ಬಣ್ಣ ಬನ್ಪ ಪದ್ನಾಜಿ ಬಲಿ ಏನಪ್ಪ ಪಂತತೆ ಪದ್ನಾಜಿ ಬರೀ ಪತ್ತನಲ್ಲ ಸನಾತನ ಸಂಸ್ಕೃತಿ ನಾಲೆಡ್ ಉಂಟುದುಂಡ ನಮ್ಮನ ತುಳುವೆರ್ನ ಔನ್ನತ್ಯ ಮೂಲ ಯಾನ್ ಪ್ರತಿ ಸರಿ ನಮ್ಮನ ಸಂಚಿಕೆಲ ನಾಲ ಪನ್ಪೆ ನಮ್ಮನ ತುಳುವೆರ್ನ ಆರಾಧನೆ ಸನಾತನ ಸಂಸ್ಕೃತಿ ಒಂಜಿ ಅತ್ಯುನ್ನತ ಮಟ್ಟೋಗಿ ಏರ್ದಿನ ಆರಾಧನೆ ನಾನು ಒಂದೇ ಕಾರಣ ಪನ್ಪಿನಿ ಸನಾತನ ಸಂಸ್ಕೃತಿ ಗ್ರಾಸ್ಲಿ ಅವೆ ನಾಲ್ ಮಲ್ತಂಡ ನಮ್ಮ ನಾಲೆಡು ಕೂಡ ನಾಲ್ ಮಲ್ತ ಸರಿ ಸರಿ ಪನ ಸೆಗ್ರಿಗೇಷನ್ ನಮ್ಮನ ಆ ಲೆವೆಲ್ ಉಂಟು ಪನ ನಮ್ಮ ಆತ ಸೂಕ್ಷ್ಮತೆಗೆ ಜಾದ ಸರಿ ಸನಾತನ ಸಂಸ್ಕೃತಿ ಮಾತ ಆರಾಧನಾ ಪರಂಪರೆ ಎಲ್ಲ ನೇರವಾದ ದೈವಡನ ದೇವರಡನ ಪಾಚರಣ ಪದ್ಧತಿ ಇಜ್ಜಿಡ ನಮ್ಮ ನೇರವಾದ ದೈವಂಡ ದೇವರಡ ಸಂವಹನ ಮಲ್ಪನ ಲೆವೆಲ್ ಪೋತಿ ನೋಗುಲು ಸರಿಯತೆ ದೈವರಡ ಪದ್ಧತಿ ಇರ್ನ ಪಾತೆರ ದಡ್ಡಗು ಎಕ್ಕಡೆ ಇರು ಸನಾತನಡು ನಾಲು ವರ್ಣ ಬಂಡದು ಮೂಲ ಅಮನ್ನ ಬನ್ನಾಯ ಬಣ್ಣ ಬಣ್ಣ ಬಂಡದು ಈರು ಪನ್ಪುನು ವರ್ಣ ಬಕ ಬಣ್ಣ ಅವು ರಡ್ಡುಲ ಬ್ಯಾತೆ ಬ್ಯಾತೆ ಅತ್ತು ಅವು ಒಂಜೆ ಕೊಂಜಿ ಸೇಮ್ ಅರ್ಥ ಕೊರ್ಪುನ ಪದಕುಲುಂದುದೇ ಪಂದು ಬನ್ಯತೆ ಅಂದ್ ಇರಗು ವಕಾರಗ್ ಬಕಾರ ಬಳಕೆ ಅಪ್ಪನ ಉಂದೆ ತತ್ಸಮ ತದ್ಭವ ನಮ್ಮ ಪನ್ಪತೆ ಅಂದ ಅಂದ ಇತ್ತ ನಮ್ಮ ದಿವಾಕರ ಪನ್ಪ ದಿವಾಕರ ಪನ್ಪಿ ನಮ್ಮ ಈರವೆ ಉತ್ತರ ಭಾರತ ಪೊಲೆ ಅಗುಲು ದಿಬಾಕರ ಪನ್ಪಿನಿ ಅಂದು ನಮ್ಮ ಪ್ರಣವ್ ಪನ್ಪಿನಿ ನಮ್ಮ ರಾಷ್ಟ್ರಪತಿ ಪ್ರಣವ್ ಮುಖರ್ಜಿ ಅದತ್ತೇರು ಅಂದ್ ಅರೆ ನಾವೇ ನಾರ್ತ್ ಅಗುಲು ಪ್ರಣಬ್ ಮುಖರ್ಜಿ ಅನ್ಪಿನಿ ಬಕಾರ ಬಳಕೆ ಕೆಲ್ಪೇರು ಸರಿ. ವಕಾರಗ್ ಬಕಾರ ಬಳಕೆ ಅಲ್ಪನು ಭಾಷಾ ನಿಯಮಡು ನಡಪುನ ಸರಿ ಅಂಚದು ವರ್ಣನೆ ಬಣ್ಣ ಬಣ್ಣನೆ ವರ್ಣ ಸರಿ ನಮ್ಮ ತುಳುವೇರ್ ಪನ್ನಲ ಪನ್ಪತೆ ಐತ ಎಂಕೀರ್ ಮೋಸ ಮಾಡ್ತಾರೆ ಮೋಸ ಮಲ್ಪರ್ ಜಾನ್ ಪನ್ಪಿನ ಸಹಜವೇನ ಪದ ಏನೇ ಆಯನ ಬಣ್ಣ ಗೊತ್ತಾಣ ಮಾರೆ ಅಂತ ಬಣ್ಣ ಬಯಲ ಪನ್ಪನ ಜನಮ ಅಂಚನ ಈರನ ಬಣ್ಣವು ತುಳುವೇರ್ಲ ಅಂಚನ ಬಣ್ಣವನ್ನು ಗುರುತಿಸದೇ ಇರ್ಬೋದು ಸರಿ ಅದೇ ಅಂದ್ ಇತ ಈರ ಅಮೀನ್ ಬಂಡರ್ ಅವೇನ ಅಮನ ಬನ್ನಾಯ ಅನ್ಪ ಅಮನ ಬನ್ನಾಯ ಬನ್ನಾಗ ಈರೈತ ಮೂಲ ಅರ್ಥ ತೂವರೆ ಪಪ್ಪರ್ನಂಡ ಮನಸ್ಸನ್ನು ಮೀರ್ ದಿನೇ ಬಂದು ಮನಸ್ಸನ್ನು ಗೆಂದು ದಿನೇ ಸರಿ ಅಮ್ಮನ
ಮನ ಅನ್ನಗ ಮನಸ್ಸು ದಸ್ತಾರಟ್ಟು ಪುನೇ ಅಮನ ಬನ್ನ ಮನಸ್ಸನ್ನು ಮೀರ್ದು ಪೋತಿನೇ ಎಂದು ನಿಗಲ್ಲ ಈ ಬರಿತ ಮೂಲ ಪುರುಷರು ಏರ ಆ ಸ್ತರನು ದಾಂಟದು ಪೋದುಪ್ಪೇರು ದೇನ ಮುಲ್ಕೆಡ್ ಯಾನ ಇಂಚಪ್ಪ ಒಂಜಿ ತುಳುನಾಡದ ಪ್ರಸಿದ್ಧ ಪ್ರಶ್ನಾ ಚಿಂತಕೇರು ಒಂಜಿಲ್ಲ ಪ್ರಶ್ನೆ ದಿನವಲು ಅಮನ ಬನ್ನಾರ್ನ ಇಲ್ಲದ ಮೂಲದಿಲ್ಲಡ ಪ್ರಶ್ನೆ ಐತಿ ಓಲು ಏನಂತ ಗೊತ್ತು ಮುಲ್ಕಿಸಿ ಮೇಡಪ್ಪನು ಇಲ್ಲ ಅವಳು ಪ್ರಶ್ನೆ ದಿವನಗ ಅಲ್ತ ಅಮನ ಬನ್ನಾಯನ ಇಲ್ಲದ ಪುಂಜು ತನ್ನ ಸಾಧನೆಡ್ ಬಾರನಗಲೆನ ಉಂಡು ಮಲ್ದಿನ ಇಲ್ಲಿಗೆ ಸರಿ ಎನಕಡೆ ಐಕೆ ಬನ್ನಿ ಕುಂದರ್ ಬರಿತಗಲೆ ಮೂಲ ಬಾರನಗುಲು ಬೇತ ಬರಿಟ್ಲಾಗುಲು ಉಳ್ಳೇ ರಿಜ್ಜರಂದ ಅತ್ತು ಸರಿ ಅಂಚದ ಆ ಅಮನ ಬನ್ನಾಯನ ಇಲ್ಲದ ಪುಂಜು ಬಾರನಗಲೆನ ಒಲಿಸುವಂತ ಅಗಲೆನ ಅವನು ಸ್ಥಾಪನೆ ಮಲ್ಕೊಡ್ದಂಡ ಆರು ವಾ ಹಂತೋಗಿಯರದ ಪೆರ ಆ ಪುಂಜು ಅಮೀನ್ ಬರಿತ ಮೂಲ ಅಂದ್ ಪ್ರಶ್ನಾ ಚಿಂತನೆ ತೋಜಿ ಬೈದೆ ನಾವು ಏತ್ ಸತ್ಯ ಸುಳ್ಳಿಂಗ್ ಗೊತ್ತಿಜ್ಜಿ ಬಟ್ ಆರ್ ಪ್ರಖ್ಯಾತ ಪ್ರಶ್ನಾ ಚಿಂತಕೇರ್ ಪಂತಿನ ವಿಚಾರ ಒಂದು ಇಂಚಿನ ವಿಚಾರಗಳು ಒಂದೇ ಅಂತ ಬನ್ನ ಇದೇ ಬಣ್ಣವನ್ನು ವಿಸ್ತಾರ ಮಲ್ತಗೋಸ್ಕರ ಬನ್ನಿ ಈತ ನಮ್ಮ ನಾಗನ ವಿಚಾರ ಬರ್ಕೊಂಡ ಮೂಲು ನಾಗೆ ಬರೀನ್ ಬಸಂದು ಬತ್ತೀನಿ ಅಂಚೆ ನಾವು ನಮ್ಮ ಏನ ವರ್ಣಾಶ್ರಮ ಅಂತ ಬನ್ಪ ನಮ್ಮ ಏನ ಬಣ್ಣಾಶ್ರಮ ಅಂತ ಬನ್ಪ ಅವೇನು ಬಸಂದು ಬತ್ತೀನಿ ಮೂಲ್ ನಾಗೆ ಬಂಟೆನ ಬಿಲ್ಲವೇನ ಕುಡೊಂಜ ಬಕ್ಕೊಂಜ ಜಾತಿನ ಬತ್ತೊಂದು ಬತ್ತಿನತ್ ಒಂಜೇನಾಗ ಬನಕು ಬಂಟೆರ್ಲ ಬಿಲ್ಲವೆರ್ಲ ಒಟ್ಟು ಪೇರು ಮೈಪುನೊಂಡು ಅಂಚನ ಜಾತಿ ಬಕ್ಕ ಬತ್ತೀನಿ ತುಳುವರ್ನ ಜಾತಿ ಬಕ್ಕ ಬತ್ತೀನಿ ಬರಿ ಸುರುಟ್ಟುತ್ತುಂಡು ಸರಿ ಅದೇ ನನ್ನ ಈ ಬರೀನು ವಾ ಹಿಂದೆ ಇತ ನಾಗೆ ಈರ್ನ ಜಾಗಡ್ಲಪ್ಪು ಈರ್ನ ಜಾಗ ಉಂಡು ಈರ್ನ ಜಾಗ ಉಂಜಿ ನಾಗೆ ಉಳ್ಳೆ ಆ ನಾಗೆ ಇರನ ಕುಟುಂಬ ಜನ ಇರನ ಬರಿಕೆ ಸಂಬಂಧಪಟ್ಟಿನ ನಾಗೆ ಅದು ಪುಡು ಅವನಾಗೆ ಯಾರನ್ನ ಕುಡೊಂಜಿ ಕುಟುಂಬದಾಗಲ ನಾಗೆ ಅದು ಉಂಡೆ ಜಿಂಚಿನ ಪ್ರಕರಣ ಎಂಕಲ ಇಲ್ಲದ ಜಾಗಡೆ ಉಂಡು ಎಂಕಲ್ನ ಕುಟುಂಬದ ಜಾಗಡು ಒಂಜಿ ಮಲ್ಲ ನಾಗನ ಬನ ಉಂಡು ಅವನಿಗೆ ಇತ್ತಲ್ಲ ಆಸ್ ಇಟ್ ಇಸ್ ಬನ ಪ್ರಾಕೃತಿಕವಾದ ಎಂಚತನ ಅಂಚನೆ ದಿವಂತ ಗೋವು ರೀತಿದ ಅಭಿವೃದ್ಧಿ ಎಲ್ಲ ಮಲ್ದಿಜ ಎಂಚ ಪ್ರಾಕೃತಿಕವಾದ ಅಂಚನೆ ಇತ್ತಲ್ಲ ಒಂದು ಪುಂಚೊಂಡು ಮಿತ್ರ ನಾಲ್ಕು ಮೂಜಿ ಕಲ್ಲಲ್ಲಿ ಎರ್ಗದ ದಿಚ್ಚಿನಿ ಲೈಕ್ ಒವ್ವೇ ರೀತಿಯ ಚಿಟ್ಟೆ ಕಟ್ಟೆ ದಾಲಗಟ್ಟ ದಿಚ್ಚಿ ಅಂಚನೆ ಉಂಡು ಇತ್ತಲ್ಲ ಅಂಚನೆ ಉಂಡು ಐಕ್ ಐತ ನಾಗರ ಪಂಚಮಿಗೆ ತನುವೆ ಬರ್ಬರ್ಪಿನ ಕುಟುಂಬದ ಗುಲಿ ಬೇತೆ ಎಂಕುಲು ಜಾಗದ ಗುಲು ಎಂಕಲಿಗೆ ಎಂಕಲ್ಲ ಸತ್ಯನ ಭಕ್ತಿಗೇನ ಒಂದ್ ಮಲ್ಪ ಮಲ್ಪುವ ಈರ್ ಪನ್ಪುನು ಜಾಗದನಾಗೆ ಬೊಕೊಂಜಿ ಕುಟುಂಬಗಾತ ಬೇತೆ ವರ್ಗಗ ಮೂಲನಾಗೆಲ್ಲ ಆದಿಪ್ಪುವೆ ಸರಿ ಇತ ಜಾಗ ಎಂಕಲ್ ನಾವು ಜಾಗ ಎಂಕಲ್ ಅಂತ ನೋಡು ಉಂಡು ನಿಗಲೆಗವ್ ಜಾಗದನಾಗೆ ಅದ್ ಎಂಕಲ ಜಾಗದನಾಗೆ ಅಗಲೆಗವ್ ಮೂಲ ಅಗಲ ಮೂಲದನಾಗೆ ಆ ಮೂಲದ ಗುತ್ತಮ್ಮ ನಾಗರ ಪಂಚಮಿ ಗೊಲ್ತಲ್ ತಗೊಳ್ಬತ್ತಾಗ ತನ್ನ ತಮ್ಮಿಲ ಕಟ್ಟದ ಹೋಗ್ಬೇರೆ ಸರಿ ಅಂಚಂಡ ಇರೆಗು ನಾಗೆ ನಮ್ಮನ ಜಾಗ ಇರ್ತಿರ ಆ ಓಂಜಿ ಬೇತ ಬರಿತಗಲಿಗೆ ಆದಪ್ಪೆ ಸರಿ ಮೂಲು ನಾಗೆ ಜಾತಿಗೆ ಹೊಂದಾಣಿಕೆ ಮಾಡ್ತದ ಓ ನಾಗೆಲ್ಲ ಇಜ್ಜಿ ಸರಿ ದೈವಾರಾಧನೆ ಒಂದು ಇಂಚಿನ ಜಾತಿದ ಗಲಿಗೆನ್ಪಿನ ನಿಜವಾದಂಚ ಮಲ್ಪರೆ ಬಲ್ಲಿ ಪರಮ ಅಪರಾಧವು ದೈವಾರಾಧನೆ ಒವ್ವೇ ದೈವಲ ನಡು ಒವ್ವೇ ದೇವರ ನಡು ಒಂಜಿ ಜಾತಿಗೆ ಸೀಮಿತ ಮಲ್ಪನ ಅಪರಾಧ ದೇನ ದೈವಲು ಏರನ್ನ ಒಂಜಿ ಜಾತಿ ಅಂತ ದಾತಿನತ್ತೆ ಅಣ್ಣ ಇನ್ನಿದ ದಿನ ನಡಪ್ಪುಂಡು ಅವು ತಪ್ಪು ನಾಗನ ನೆಟ್ಟಂಚ ಇಜ್ಜಿ ಸರಿ ಒಂಜೇನಾಗ ಸಂಬಂಧಪಟ್ಟ ಬಸ್ ಏನಪ್ಪೇರು ಅಂಚಣ್ಣ ಮೂಲು ನಾಗೆ ಸುರೂತ ಪ್ರಕರಣ ನೋಡು ಭೂತೊಲಗಿತ್ತಿನಾಥ ಪುದರಿಜಿನ ಭೂತೊಲಗಿತ್ತಿನಾಥ ವೈವಿಧ್ಯತೆ ನಾಗಡಜ್ಜಿ ಮೂಲತಃ ನಾಗೆ ಒರಿಯಪ್ಪು ನೀರಿಗೆ ರಡ್ಡದ ಹಂತ ಬರ್ನಾಗ ಪದ್ನಾಜಿ ವರ್ಗದಗಲ್ಲ ಆರಾಧನೆಗೆ ಬೋಡು ನಂಡ ಪದ್ನಾಜಿ ಕಟ್ಲೆದ ಆರಾಧನೆ ಒಂದು ನಂಡ ನಾಗನ ಆರಾಧನೆದ ಪದ್ಧತಿಯ ಬೇತೆ ಆಯ್ಕೆ ಪದ್ನಾಜಿ ಕಟ್ಟದಗಲ್ಲ ಗುತ್ತು ಬರ್ಕೆ ನಟ್ಟಿಲ್ಲು ಬೋಂಟ್ರೆ ಮೊಗಲಪುರ ಅಗತ್ಯನೇ ಇಜ್ಜೆ ಐತೆ ಪದ್ಧತಿ ಬೇತೆ ಹಾ ಈತ ನನ್ನ ಕೆಲವರ ಪ್ರಶ್ನೆ ಬರು ಅವು ಇತ್ತ ಪೂರ ಅಗುಲ್ ಬೇತೆ ಒಂಜಿ ವರ್ಗದಗುಲ್ ಮಲ್ತೊಂದು ಮೂಲತಃ ನಮ್ಮ ಅಂದ್ ಮೂಲತಃ ನಮ್ಮನೆ ಮಲ್ತೊಂದು ಪ್ಯಾನಿಜ್ಜಿನ ಮಲ್ಪುಜಿದ್ದೆ ನಾ ತುಳುವೇರ ಆತ್ ಉತ್ತುಂಗ ಗೋಪತಿನಗುಲು ತುಳುವೇರೆಗೆ ಒಂಜಿ ದೈವನು ಸಾಕ್ಷಾತ್ಕಾರ ಮಲ್ತೊಂಡೆ ತೀರ್ನೆಗಳಿಗೆ ಒಂಜಿ ನಾಗಕ ಅಭಿಷೇಕ ಮಲ್ಪರ್ತಿರಂದೆ ಅವಲ ಪ್ರಶ್ನೆ ಮಲ್ಪಡ ಎಂಚೆಂಚಿನ ದೈವಲಿನ ಸಾಕ್ಷಾತ್ಕಾರ ಮಲ್ತೊಂದಿನಗಲೆಗ್ ಒಂಜಿ ನಾಗಕ ಒಂಜಿ ಅಭಿಷೇಕ ಮಲ್ಪನ ತಕ್ಕ ತುಳುವೇರ ಇತ್ತಿಪ್ಪಂದೆ ಇತ್ತಿಪ್ಪು ಬಕ್ಕ ನಂಗೆ ಹೂವ ಕಾರಣ ನಮಕ್ ಪೋಡಿಗೆನ ಎಂಚಿನ ಆದ್ ನಮ್ಮ ದೂರ ಮಲ್ತದ ಬತ್ತಿನ ಹೊರತಾದ್ ನಮ್ಮಡ್ದು ನಾಗೆ ದೂರ ಆತಜಿ ನಮ್ಮ ನಂಕ್ ನಾಗಗ ತನು ಎಬ್ರ ಪೋಡಿಗೆ ದೇನ ಎನ್ನ ಮಿತ್ತೆಂಕ ಅಪನಂಬಿಕೆ ಯಾನ್ ಮಲ್ತನೋಲ ನಾಗೆ ಸ್ವೀಕಾರ ಮಲ್ತಜಿ ಅಂದೆ ಎನ್ನ ನಾಗೆ ಎನ್ನ ಬರಿಕ್ ಸಂಬಂಧಪಟ್ಟಿದ್ದೀನಿ ನಾನು ಮುಟ್ಟರೆ ಹೆಂಗ ಪೋಡಿಗೆ ಅಂಚೆ ಎನ್ನ ಪೋಡಿಗೆ ಹೊರತಾದ್ ಬೇತೆಯರ್ಲಿ ಇರಕ್ಕೆ ಗನ್ನು ಬತ್ತ ತುಂತಿದ್ದಾರೆ ಈ ನಾಗಗ ಮುನ್ವಲ್ ಬಲ್ಲಿಂದ ನಿಕ್ ಐತ ರೀತಿ ನೀತಿ ನಿಯಮ ಗೊತ್ತುಂದಂಡ ಆ ರೀತಿ ನೀತಿ ನಿಯಮ ಮಲ್ಪಲೆ ನಂಕ್ ರೀತಿ ನೀತಿ ನಿಯಮ ನಂಕ್ ಅನುಸರಿಸಾರ ಆಜಿಂದಂಡ ನಮ್ಮ ನನ್ನೋರಿಯನ್ನ ಆರೋಪಿಸನ ತಪ್ಪು ದೇನಗ ಇತ್ತ ಯಾನ್ ಎನ್ನ ವ್ಯವಹಾರಿಕ ಜೀವನ ಬೊಂಬೆ ಹಿಡಿದಂಡಲ್ಲ ಯಾನ್ ಏತೋ ಸರಿ ಪಂತೆ ಎಂಕ್ ನಿಗಲ ದೈವರಾಧನೆ ನಾಗರಾಧನೆ ಎಂಕ್ ಒಂಜಿ ದೂಲ್ದ ಕನತತ್ಲ ಗೊತ್ತುಜ್ಜಿ ಯಾನ್ ನಿಗಲ್ಡನೆ ಪೂರಗಲ್ಡ ತೆರಿದ ಕೆಂದಿನ ಹೊರತದ ಎಂಕ್ ಗೊತ್ತುಜ್ಜಿ
ಬೊಂಬೈಡ್ ಒಂಜಿ ಪ್ರಖ್ಯಾತ ಕ್ಷೇತ್ರ ಉಂಡು ಅವಳು ನಮ್ಮ ಏರಿಯನ್ ಬ್ರಾಹ್ಮಣ ವರ್ಗ ಅಂತ ಬಂದ್ಪ ಇನಿತ ಬ್ರಾಹ್ಮಣವನ್ನ ಒಂಜಿ ಜಾತಿಯಿಂದ ಬ್ರಾಹ್ಮಣನ ಬ್ರಹ್ಮನ ತೆರೆದಿನ ನಿಜವಾದ ಅರ್ಥ ಇನಿತ ದಿನೊಟ್ಟು ನಮ್ಮ ಒಂಜಿ ವರ್ಗಕ್ಕೂ ಸೀಮಿತ ಮಲ್ತಿತ್ತ ಸರಿಯತೆ ಅಂದ್ ಇನಿತ ನಮ್ಮ ಪ್ರಕಾರ ಪಾತ್ರ ಉಂಡಲ್ಲ ಆ ಜಾಗಡಿ ಇನಿತ ದಿನಟ್ಲ ಬ್ರಾಹ್ಮಣ ಇರತ್ತು ಆ ಏರ್ ಸ್ಥಾಪನೆ ಮಲ್ದಿರತೆ ಅಂದ್ ಆ ರೇ ಖುದ್ದು ಸ್ವತಃ ಅವಳು ನಾಗಗ್ ಅಭಿಷೇಕ ನಾಗಗ್ ಒಂದು ಪೂರ ಮಲ್ತದ ಆ ರೇ ನಾಗಗ್ ದರ್ಶನ ಅಂತ ಸರಿ ಒಂಜಿ ವರ್ಷ 2 ವರ್ಷ ಹೊಸತ್ ಆಯ್ನತ್ ಆ ಬೊಂಬೈ ಯಾಪ ಸ್ಥಾಪನೆ ಅಲ್ದ್ರ ಅಲ್ತ ದಿನಿ ಮುಟ್ಟಲವೇ ನಡ್ತೊಂದು ಸರಿ ಅರೆ ಗೋರಿತಿಂತ ದೋಷಲ ಬೈಜಿ ಅರೆ ಗೋರಿತಿಂತ ತೊಂದರೆ ಬೈಜಿ ಆ ರೈತು ಸಂಪ್ರದಾಯರನ್ನಾಗ ಬೊಂಬೈ ಹಿಡಿತಾವು ಬಾರಿ ಪ್ರಸಿದ್ಧ ಕ್ಷೇತ್ರ ಸರಿ ಅಂಚನದಂಡ ನೀತಿ ನಿಯಮ ನಿಷ್ಠೆಡ್ ಮಲ್ತಡ ಇರೆಗವು ಒಪ್ಪೊಡೆ ಯಾನು ನೀತಿ ನಿಯಮ ನಿಷ್ಠೆಡ್ ದಾಂತೆ ಯಾನು ಮಲ್ತಡ ಹಿಂಗೆ ದೋಷ ಬರೋಡೆ ಅಂದ್ ಅಂಚಂಡ ನಮ್ಮಡ ಪ್ರಾಬ್ಲಮ್ ಪ್ರಾಬ್ಲಮ್ ನಮ್ಮಡ ಪುನ್ ನಮ್ಮ ಅವೇನ ನೀತಿ ನಿಯಮ ನಿಷ್ಠೆಡ್ ಮಲ್ತಂದಂಡ ನಮ್ಮನ ಆರಾಧನೆ ನಾವು ಗೆತ್ತ ನೋಡೆ ಇದು ನೀತಿ ನಿಯಮ ನಿಷ್ಠೆಡ್ ದಾಂತ ಭೂತ ಮಲ್ತಾಡ ಭೂತ ಗೆತ್ತ ನೋಡೆ ಗೆತ್ತಂಬುಜಿ ಐತ ನಂಗೆ ಪದ್ಧತಿ ಆ ಪದ್ಧತಿ ಮಲ್ತಾಡ ಮಾತ್ರ ಸರಿ ಆಪಿ ಕರೆಕ್ಟ್ ಅದೇ ಆ ಪದ್ಧತಿ ಮಲ್ತಾಡ ಭೂತಾಲ ಗೆತ್ತ ನಿಜ ಭೂತಾಲ ಗೆತ್ತ ನುಜ್ಜಿ ಐತ ರೀತಿ ನೀತಿ ನಮ್ಮ ಇದೇ ಇನಿಕ್ಲ ವರ್ಪ ಒಂದು ಬೋದ ಬಟ್ ನಾಗನ ಆರಾಧನೆ ಎಂಚ ಮಲ್ಪುನು ಬಂದು ನಮ್ಮ ಕಲೆಗೆ ತೆರಿಯಂದ ಇತೆ ಬ್ರಾಹ್ಮಣ ವರ್ಗಗ ಅಥವಾ ಬ್ಯಾತ್ಯ ವರ್ಗಗ ನಮ್ಮ ಆರೋಪ ಮಲ್ತೊಂದಿಲ್ಲ ಹೊರತದ್ದು ಇನಿತ ದಿನೋಟ್ಲ ನಮ್ಮಟ ಮಲ್ಪರ ಸಾಧ್ಯತೆ ಉಂಡು ನನ್ನ ತುಲೆ ನಾನೊಂಜಿ ಇತ್ತೇನೆ ಆತಂಡು ನಾನೊಂದು 15-20 ವರ್ಷ ಪೋನಗ ನಮ್ಮ ತುಳಸಿ ಬಜ್ಜಿಲ್ ಪಾಟ್ನಲ್ಲ ನಮ್ಮ ಮಲ್ತೊಂದು ಜರ ದುಂಬುಡು ಜಿಲ್ಲಾ ಒಂಜಿ ವರ್ಗನೆ ಮಲ್ತೊಂದು ಬತ್ತೇನೆ ಪನೋಡಪ್ಪ ದೇವತನ ದುಂಬು ಇತ ಯಾನೆ ಎಲ್ಲಿಯಪ್ಪನಗ ಎಂಕಲ ಇಲ್ಲಾಡೆ ಎನ್ನ ಅಜ್ಜಿಯರ್ ಪಾಡೊಂದಿರ್ತೀರಿ ತುಳಸಿ ಬಜ್ಜಿಲ್ ಪಾಟ್ನ ಕ್ರಮ ಅಜ್ಜಿಯರ್ ಮಲ್ತೊಂತೀನಿ ಮುಡಿ ಕೊಟ್ಟು ಕ್ರಮ ಅಜ್ಜಿಯರ್ ಮಲ್ತೊಂತೀನಿ ಅಜ್ಜಿಯರ್ ತೀರ್ಪೋಯ್ರಿ ಅಜ್ಜರ್ ತೀರ್ಬೇಕು ಇಲ್ಲ ಮಲ್ಪರ ವ್ಯವಸ್ಥೆ ಅಜ್ಜಿ ಅಂಡಲ ಕ್ರಮ ಉಂಟಾರ ಅಜ್ಜಿ ಎಂಕಲಿಗೆ ಸರಿ ಕ್ರಮ ಅವಡು ಇತ್ತ ಭಟ್ರು ಬರ್ಪೇರು ಮಲ್ಪೇರು ಎಂಕಲ ಬ್ಯಾತ ಆಪ್ಷನ್ ಅಜ್ಜಿ ಎಂಕ್ಲ ಆಪ್ಷನ್ ಅಂತ ಮಲ್ಪ ನಾನ ಒಂಜಿ 2 ಜನರೇಷನ್ ಬರಜ್ಜಿ ಅವು ದುಂಬುಡ್ ಜಿಲ್ಲ ಮಲ್ದಿನ ಕಟ್ಟು ಅವು ಬಟ್ರೆ ಕಟ್ಟೋಡ ಮುಂದ ಗೊತ್ತಾನೇರಿಗೆ ಅಂಚಡ ತಪ್ಪಾತೀನಿ ನಮ್ಮ ಎಡವುದಿ ನೋಡು ನಮ್ಮನ ಒಂದೇನು ಮುಂದುವರೆಸಾರ ನಮ್ಮ ಎಡವುದಿ ನಮ್ಮನ ನೀತಿ ನಿಶ್ಚಂತರ ಇತ್ತೆಲ್ಲ ಮುಡಿ ಕಟ್ಟೋಲಿ ಇತ್ತೆ ನಂಗೆ ಮುಡಿ ಕಟ್ಟಲ್ಲ ಬುಡ್ಗಿ ಹಾಕೊಂಡು ಒಂದೇ ಪದ್ಧತಿ ನಾಗಾರಾಧನೆಲ್ಲ ನಮ್ಮನ ಕೈ ತತ್ತು ಬೈನಿ ಅವು ನಮನ ನಾಗೇನ್ಪಿನ ಭಕ್ತಿಡು ನಮ್ಮ ಐಕ ನಾಗಾರಾಧನೆಗೆ ಐತಾನೆ ಒಂದು ರೀತಿ ನೀತಿ ನಿಯಮಗಳು ಇತ್ತಪ್ಪ ಈ ತರ ಮಾಡಿಜ್ಜವು ದೈವಾರಾಧನೆಗೆ ಐತಾನೆ ರೀತಿ ನೀತಿ ನಿಯಮಗಳು ಇತ್ತಪ್ಪ ನಮ್ಮ ದೈವಾರಾಧನೆ ಒಂತಂಗಲ್ಲ ಓರ್ತಂದು ಬತ್ತ ನಾಗ ನಮ್ಮನಕ್ಕೆ ಹೊರ ಪೋಡ್ಗ್ಯಾಂಡು ದೇನ ಇರೆಗ್ ನಾಗ ಪನ್ನಗ ಹಾ ಸುರುಟ್ ನಮ್ಮ ಒಂದು ವಿಚಾರಲ್ಲ ಹೊರ ಮುಗಿತು ಅನ್ಗ ಇರಗಿತ್ತ ದೈವಾರಾಧನೆ ಒಂಜಿ ಸ್ಪಷ್ಟತೆ ತಿಕ್ಕೊಂಡು ಐತ ನಾಗಾರಾಧನೆ ತಿಕ್ಕೊಂಡು ದೈವಲ್ನ ಪುದರ್ ಒಂಜಿ ಆತುನು ನಾಗ ಪುದರ್ ಒಂಜಿ ಎಪ್ಪುನು ದೈವಾರಾಧನೆ ಆರಾಧನೆ ಪದ್ಧತಿ ಒಂಜಾತ್ ರೀತಿ ಕ್ರಮ ಕುಲುಲ್ಲ ದೈವಾರಾಧನೆ ನಾಲ್ ಗೊತ್ತು ಈ ಬರ್ಕೆಲ್ಲ ಕ್ರಮ ಉಂಡು ನಾಗ ಇಂಚಿನ ಪದ್ಧತಿ ಉಜ್ಜ ನಾನು ಈ ನಾಗೆ ಪನ್ನದಾದ ಅಂತ ಮೂಲ ಗಮ್ಮತ್ತು ಪುನೀರಿಗೆ ನಮ್ಮ ಏನು ಇರುತ್ತದೆ ನಾಗೆ ಬಂದಾಗ ನಮ್ಮಕ್ಕ ಅವಳು ಕಲ್ಲುಡೊಂಜಿ ಬಾರೆಡ್ಡದ ಚಿತ್ರ ಮಲ್ತುಪ್ಪೇರು ಜಿಡ ರತ್ತದ ಪುಂಡು ತಿರ್ತರು 8 ಒಂಜಿ ಜಪಡ ದಿನ 8 ಪುಂಡು ಮಿತ್ತಿ ಒಂಜಿ ಜಿಡ ರಡ್ ಹೆಣೆ ಬಾಡ್ದಿನ ಉನೇನ್ ಪೂರ ತೂವನಗ ನಂಕ್ ಒಂದು ನಮ್ಮನ ಕಣ್ಣೆದುರು ಬೈದನದ ಈ ಸರಿ ಮಂಜೊಲ್ದ ಬೈದನದ ಒಂದೇ ಅಂತ ಓ ನಮ್ಮನ ಕಣ್ಣೆದುರು ಅರ್ಪಿನ ಸರ್ಪೆ ಸರ್ಪೆ ಎಡ್ಡಂದಿನ ಅಂದನ್ಪರ ನಮ್ಮ ಓಲಂಡಲ ತುಳುನಾಡು ಸರ್ಪಾರಾಧನೆ ಅಂತಿನ ಕ್ರಮ ಉಂಟೆ ಸರ್ಪ ಸಂಸ್ಕಾರವನ್ಪ ಸರ್ಪಾರಾಧನೆ ಮನ್ಪುಜ ನಾಗಾರಾಧನೆ ನಾಗ ಸಂಸ್ಕಾರ ಮಲ್ದಾರೆ ನಿಗುಲು ಸರ್ಪಗ ಮಾತ್ರ ಸಂಸ್ಕಾರ ಮಲ್ದಿ ನಿಗುಲು ನಾಗ ಸಂಸ್ಕಾರ ಮಲ್ದಿನ ಒಂಜಂಡಲ ಉಲ್ಲೇಖ ಇಜ್ಜಿ ಅಂಚನ ನಾಗೆ ಬೇತೆ ಸರ್ಪೆ ಬೇತೆ ಅನ್ಪಿನ ಸ್ಪಷ್ಟನೆ ಬೊಕ ದಾಯಗ ನಮ್ಮ ಸರ್ಪನ ಒಂಜಿ ಮೂರ್ತಿನ ಕೆತ್ತದು ಅವು ನಾಗಾರಾಧನೆ ಎಂದು ಪಂಡದು ಅನ್ಪುನು ತುಲೆ ಒಂಜೈತ ರೂಪ ಪನ್ನ ಇತ ವರಾಹಾವತಾರ ಗುರಿ ಪರಿಕಲ್ಪನೆ ಕೊರ್ತೆ ಪರಿಕಲ್ಪನೆ ಕೊರ್ತಿನ ಏರವರಿ ಸಾಧಕೆ ವರಾಹಾವತಾರ ತೂತಿನ ಗುಳಿರ್ಲ ಉಳ್ಳೇರೆ ಅದ ಕೆಮರತ್ತಲೆ ಫೋಟೋ ಕೆಪ್ಪರೆ ಬಕ ಆ ರೂಪದ ಮುಂದೆ ಕೊರ್ತೀನಿ ಅವೇನು ಏರವರಿ ದೃಶ್ಯ ಮಲ್ದೆ ಸರಿಯತೆ ಕರೆಕ್ಟ್ ಅದೇ ಹಂಚಣದಂಡ ಆಯನ ಪರಿಕಲ್ಪನೆ ಬೈದಿನಿಕು ರೂಪ ಕೊಡ್ತೇವೆ ಆಯನ ಪರಿಕಲ್ಪನೆ ಹೊರತದು ಸಾರ್ವತ್ರಿಕ ರೂಪ ಒತ್ತು ಅರ್ಥಾಂಡೇರಿಗೆ ಹಾ ಇತ ಇರೆಗ್ ಗರ್ವ ರಚಿನ ನಮ್ಮ ಪನ್ಪೆರಜೆ ಆಯೆ ಗರ್ವೋಡು ಬುಸುಗುಡೊಂದುಲ್ಲೆ ಅಂತ ಸುಯಿಂತೊಂದುಲ್ಲೆ ಅನ್ಪೇರು ಉಚ್ಚುಲ ಸುಯಿಂಪನ ಜಿಡೇರಪ್ಪನ್ ಕರೆಕ್ಟೇ ಗರ್ವ ಬರ್ನಾಗ ಕೋಪ ಈಗ ಪೋಡಿಯ ಕೋಪ ಬರ್ನಾಗ
ಜಿಡ್ಯಾರ ಅಂಚಂಡ ಈರ್ ಗರವಡು ಬುಸುಗುಡು ನನ್ನ ಈರ್ ಜಿಡಾರ ದರದ ಅರ್ಥನೆ ಅರ್ಥ ಅರ್ಥ ಆಗ್ತದೆ ಅಂಚಂಡ ಆ ಸರ್ಪನಗೆ ಆಕ್ಚುಲಿ ಅವಲ ಸಂಸ್ಕೃತ ಪದ ಸರ್ಪಲ ಸಂಸ್ಕೃತ ಪದ ನಾಗಲ ಸಂಸ್ಕೃತ ಪದ ನಮ್ಮ ವೈದಿಕ ಅನ್ಪಗಳು ಒಂದೇನ ತೋನೋಡು ಸರ್ಪನ್ನಗ ಸರೀಸೃಪ ಅಂದ ಅರ್ಥ ಸರಿ ಓ ಪರತೊಂದು ಬೋಪಿನ ಪೂರಲ ಸರ್ಪನೈಕುಲು ಅವಿರೆ ಓಂತ್ಯಾರನೆಲ್ಲ ಸರ್ಪನೈಕುಲು ದೇನಕ್ಕೆ ಪರಪುನ ನಡಪುನಲ್ಲ ಗೊತ್ತಾಪಿச்சு ಪನ ಆ ಲೆವೆಲ್ ಬಂಜಿಂತಿತ್ತು ಬೋಪಿನೈಕುಲು ಸರಿ ಬೊಕ ಭರತಂದು ಉಚ್ಚುದಲಕ ಭರತ ಒಪ್ಪಿನ ಪೂರ ಜೀವಿಲ್ಲ ಒಳ್ಳೆ ಕ್ಯಾರೆ ಪೂರಲ ಸರ್ಪನೈಕುಲಿದೆ ಬರ್ಪೇನಿ ಆಯ್ತು ನೆಕ್ ವಿಶೇಷ ಮಹತ್ವ ಏನಕ್ಕನ್ನಗ ನೆಟ್ ದೇವರ ನಂಗೆ ವಿಶೇಷ ಗುಣ ಉಂಟು ಸರಿ ಸರ್ಪಡೆ ಇತ್ತ ಈರ್ ಸರ್ಪೆನೆ ಒಂಜಿ ಒಳ್ಳೆ ದೇವರನ್ನಂಡ ಇದು ಇರ್ಪನ ಕಲ್ಲಿಡು ಸರ್ಪನ್ ಪಡ್ದಾರೆ ಈರ್ ಸರ್ಪ ಸಂಸ್ಕಾರ ಮಾಡ್ತೀನಿ ಅನ್ನಕ ದೇವರಿಗೆ ಪೂಜೆ ಮಾಡ್ತಿಲ್ಲ ಕಾಜೆ ಕೆಲವೊಂಜಿ ದ್ವಂದ್ವಲು ಉಲ್ಲ ಅಲ್ಪ ಸರಿ ತೀರ್ಪನ್ನ ಸರಿ ಕೆಲವೊಂಜಿ ತೊಂದೋಲತ್ತೆ ನೀರು ನಲ್ಲ ಒಂಜಿ ರಡ್ಡೇನ್ ಬಂತ ನೀರಿಗೆ ಸರ್ಪ ಸಂಸ್ಕಾರ ಮಾಡ್ತಾರೆ ಸರಿ ಅಂದ್ ಸರ್ಪಗೆ ಕೂಡ ಏತದಿಂತ ವ್ರತಾಚರಣೆ ಮಾಡ್ತದೆ ಈರ ಇನ್ನು ಪೊತ್ತಾರ್ಲ ಇನ್ನು ಪದ್ಧತಿನ ಆ ರೀತಿ ಪೊತ್ತಾರ ಏತದಿಂದ ವ್ರತಾಚರಣೆ ಮಾಡ್ತಾ ಈಗ ಬೋಡ್ತಿನ ಸಂಸ್ಕಾರ ಏನ್ ಮಾಡ್ತಾರೆ ಇರು ದೇವರಿಗೆ ಬುಜ್ಜ ಅಲ್ಪ ಪಂಡೆ ಸಾಧ್ಯ ಜೊತೆ ಇರಗೀತ ಒಂಜು ವೇಳೆ ಕಲ್ಲಡು ತೋಜಿನ ಸರ್ಪೆ ದೇವೇರ್ ಅನ್ನಂದಂಡ ಇರೆಗ್ ದೇವೇರ ಅಪಶಕುನಾರೆ ಸಾಧ್ಯ ಉಂಟೆ ಸಾಧ್ಯ ದೇವರ ಸಿಕ್ಕ ಅಯ್ಯೋ ದೇವರ ಸಿಕ್ಕ ಐದು ಮಲ್ಲ ಪುಣ್ಯ ಹೆಜ್ಜಿ ಕರೆಕ್ಟ್ ಅದೇ ಅಂದ್ ದೇವರನ ಸಾಕ್ಷಾತ್ಕಾರ ಆನಂದಂಡ ಐದು ಮಲ್ಲ ಪುಣ್ಯನೇ ಹೆಜ್ಜಿ ಸರಿ ಅದೇ ಈ ರೋಡಂಡಲ್ಲ ಎಡ್ಡೆ ಕೆಲಸ ಅಲ್ಪ ಪುನಃ ಸರ್ಪೆ ಹೊತ್ತನ ಎಡ್ಡೆನೆ ಹಾಳೆ ಅವನ ಅಪಶಕುನ ಪುನಃ ನಂಬಿಕೆ ಎಲ್ಲ ಉಂಟು ಇರಗ ಬನೊಟ್ಟು ದೇವರನ್ನ ಕಲ್ಲುಡು ಕುಲ್ದಿನ ದೇವರು ಅವೇ ಸರ್ಪೆ ಎಂದಂಡ ಈ ಇಲ್ಲದ ಪಿತ ಪೋನಾಗ ಇರ ಸರ್ಪೆ ಹೊತ್ತಂಡ ಈ ಪೋಪಿನ ಕೆಲಸ ಪೋಂದೆ ಪಿರಬತ್ತ ಕುಲ್ಲುಂದೆ ದಾದನ ಬೇಲೆ ಎಂಕ್ ದೇವರ ತಿಕ್ಕೇರಿ ದೇವರನ ಅನುಗ್ರಹ ಉಂದಿನ ಕೆಲಸ ಖಂಡಿತ ಆಪಡುದು ಪೋಲಿತೆರಿಗೆ ಅಂಚಂಡ ಒಂದು ವೈರುಧ್ಯದಾಯಿಗೆ ಒಂಜೊಳ್ಳೆ ಸರ್ಪೆನೆ ನಾಗೇಂದಂಡ ನಾಗೇನ್ ಪಿನವನಂಕ ದೇವರು ಸರಿಯತೆ ನಮ್ಮ ನಾಗ ಭೂತಾನ್ ಪಿನ ಕ್ರಮಂಡೆ ನಾಗ ದೇವರನ್ ಪಿನ ಪದ್ಧತಿ ಸರಿಯತೆ ನಾಗ ದೇವರನ್ ಪಿನ ಪದ್ಧತಿ ಸರಿಯತೆ ಈರು ಸರ್ಪ ದೇವರಂತಾರ ಅಂಚಂಡ ಸರ್ಪನ್ ನಮ್ಮ ನಾಗೇಂದ್ ಭಾವಿಸವನ್ನಂಡ ಸರ್ಪೆ ಎದುರು ತಿಕ್ಕರ ಜೀರು ಪೋತೋಡು ಎನ್ನ ಓ ದೇವರ ಎಂಕಿದೆ ದೇವರ ತಿಕ್ಕೇರಿ ಇನ್ನ ಕೆಲಸ ಪುರಾಣ ನೀರು ಪೋತೋಡು ಇತ್ತೆ ಈರು ಪನ್ಲೆ ಲೆಕ್ಕನೆ ಮ್ಯಾಲೊಂಜಿ ಪನ್ಪುನು ಇತ್ತೆ ಸರ್ಪೆ ಒಂಜಿ ಇಲ್ಲದ ಕೈತಲು ಬತ್ತನ ತಾನೆ ಇಲ್ಲದತ್ತನೆ ಇಲ್ಲದ ಆಸುಪಾಸು ಬತ್ತುಂಡು ಅದಾಗ ಯಾನ ಆವಡ್ ಎಂಕಲ್ ಇಲ್ಲದಗಲ ಆವಡ್ ಅತ್ತ ನಮ್ಮ ತುಳುವೇರಿ ಏರ್ಲ ಆವಡ್ ಅವೇನು ಆ ದೇವೇರ ಬತ್ತಿರಂದು ದಾಲ ಮೋಕೆಡಿ ಎದಕೊಂಡ್ನಜ್ಜಿ ಅವರ ಪಾವಾಡ್ ಬಂದಕ್ಕೆ ತೀರ್ಥ ತಲ್ಪುನ ಅತಿ ಇಂಚಿನೇ ಮಲ್ಪುನು ಅಪಗಂಡಲ್ಲ ಸರ್ಪೆ ದೇವೇರ ಹತ್ತು ಬಂದದೆ ಆಪುಣದು ದೇವೇರ ಬತ್ತನ ನಮಗ ಪೋಡಿಗೆ ಬರ್ರೆಗ್ಲ ಬಲ್ಲಿ ಅಂದೆ ಈರ್ನ ಇಲ್ಲ ಗೊಂಜಿ ದೇವೇರನ್ ಬುಡ್ಲೆ ಒಂಜಿ ಎಡ್ಡೆ ಸಾಧಕ್ಕೆ ಬತ್ತೇರು ಎಡ್ಡೆ ಸಾಧಕ್ಕೆ ಮನ್ನ ಬಾರಿ ಮಲ್ಲ ಸಾಧನೆ ಮಲ್ದಿನಾರು ದೈವ ಸ್ವರೂಪ ಇಂದೆನ್ಲೆ ಆರ್ ಬರಜೀರ್ ಮಾತ ಜೋಕಲ್ನ ಆಶೀರ್ವಾದಕ್ಕೆ ತಂಡ ಅನ್ಪಾರ ಸರಿಯತೆ ಇಲ್ಲ ಅಡ್ತೇನೆ ಮಾತಾಡಲ್ಲ ಅಂದ್ರೆ ಆಶೀರ್ವಾದಕ್ಕೆ ತಂದೆ ಕುಟುಂಬ ಗೆಡ್ಡ ಆಡಂತ ಕರೆಕ್ಟ್ ಸರಿಯತೆ ಈಜಿನ ಒಂಜಿ ಕುಟುಂಬದ ದೈವ ಮಲ್ಪನಾರ್ ಬತ್ತೇಡಲ್ಲ ನಮ್ಮ ಕಾರ ಬತ್ತ ಅದೇನಾಗ ಆರ್ ಕುಟುಂಬದ ದೈವ ಮಲ್ಪನಾರ್ ಎಡ್ಡೆ ಜನ ಮಾತಾಡ ಆಶೀರ್ವಾದ ತಿಕ್ಕಾಡಂತ ಸರಿಯತೆ ಈರ್ ಸರ್ಪೆ ಬರಜಿ ಬಲ ಮಾರ ಇಲ್ಲಡ ಕುಲ್ಲು ಎಂಕಲ್ ದಿನಲ್ಲ ನಿಕ್ ಪೂಜೆ ಅಲ್ಪಾರ ದಿನಲ್ಲ ಎನ್ನಂದಿನ ದಿನ ಅಜ್ಜಿ ಈ ಎಂಕಲ್ ಸಂತಾನ ಮುಂದುವರಿಸವನೆ ಸಂಪತ್ತು ಕೊರ್ಪಿನೆ ಆರೋಗ್ಯ ಕೊರ್ಪಿನೆ ಚರ್ಮ ರೋಗಲೇನ್ಪುರ ಗುಣ ಮಲ್ಪನೆ ಮನಸ್ಸಿಗೆ ಸಂಬಂಧಪಟ್ಟಿದ್ದೀನಿ ಬಲ ಇಲ್ಲಡ ಕುಲ್ಲು ಜೋಕುಲೆ ವಿದ್ಯೆಗಳು ಪನ್ ಕುಲದೊಲಿದೆ ನಂಗೆ ನಂಗೆ ಫೋಟೋ ಟುದಿಪಿನ ನಜಿನ ದಿನಾಲ ಗಂಧ ಪಟ್ನೆ ನಾಗ ಮತ್ ಕುಲ್ಲ ಅಂತಲೆ ನಮ್ಮ ನಾಗೆ ಇಲ್ಲ ಪುಟ್ಲೆ ಇಲ್ಲದ ಕಂಪೌಂಡ್ ಬತ್ತನ ನಮ್ಮ ಲೈತ್ ಬರುವ ಫೋನ್ ಅಲ್ಪ ಅಣ್ಣ ಬಲ್ಲೆ ಅಣ್ಣ ಒಂಜಿ ಉಚ್ಚು ಬೈದನ್ ಕೊನೋಲೆ ಸರಿಯಾ ತಪ್ಪೆ ಸರಿ ಸರಿ ಹಾ ಅಂಚಂಡ ಸರ್ಪೆ ನಾಗೆ ಹತ್ತು ನಾಗೆ ಸರ್ಪೆ ಹತ್ತು ಒಂದು ಸ್ಪಷ್ಟ ಅಂಡೇರಿಗೆ ಸ್ಪಷ್ಟ ನಾನು ನೆತ್ತೊಟ್ಟಿಗೆ ಪನ ಒಂದು ಉದಾಹರಣೆ ಬತ್ತಿನ ಕಾರಣೋಗ್ಯ ಪನ್ಪೆ ನೆತ್ತ ಉಟ್ಟುಡೆ ನಾಗರದ ನಮಕ್ ಭೂತಾರದ ನಮ್ಮ ಸಮೀಕರಿಸ ಒಂದು ಪೊಂದುಲ್ಲ ಕೆಲವರು ಒಂದ್ ಪೇರು ನಮ್ಮನ ಪಂಜುರ್ಲಿನಗ ಪಂಜಿನ್ ಪೇರು ಐಕ್ಲ ಉದಾಹರಣೆ ಒಂದು ನೆತ್ತ ಒಟ್ಟಿಗೆ ಕೊರ್ದೆ ಬಿಡ್ಕ ಸರಿ ಪಂಜಿಯ ಪಂಜುರ್ಲಿ ಅಂದಂಡ ಈರೆಗೆ ಓಡಾಂಡಲ ಪಿದಾಡ್ನಾಗ ಕಾಡ ಪಂಜಿ ಎದುರು ಬತ್ತಂದ್ರೆ ಶುಭ ಶಕುನ ತಡತೆ ಓ ಎನ್ನ ಕುಟುಂಬದ ಮೂಲ ದೇವರಿ ಬತ್ತೇರು ದೇವರ ಎಡ್ಡೆ ಮಲ್ಪಲೆ ನೈನ್ ಪೋಯಿನ ಕೆಲಸ ಕೈಗೂಡ ಕೊರ್ಲೆದಿರಿ ಪೋಲಿದೆ ಕೆಲಸ ಅಲ್ಪಲೆ ತೇರಿಗೆ ಪಂಜಿ ಎದುರು ಬತ್ತನಲ್ಲ ಅಪಶಕುನ ನೇರಿಗೆ ಅಂಚಿನ ನಂಬಿಕೆ ಉಂಟು ಪಂಜಿ ಅಂತ ಪೋನಾಗಿನ ಗಾಡಿಗೆ ತಾಗಂಡಂಡ ಆ ಗಾಡಿನ ಮಾರ ಕೊಂಡಲ್ಲ ಗೆತ್ತ ನೋಗ್ಲಿಜ್ಜೇರು ಪಂಜಿ ದಾಂಟ ದಿನ ಗಾಡಿಂದ ಒಂದ್ ವೇಳೆ ಪಂಜುರ್ಲೆ ಇರಿಗೆ ದೈವ ಅಂದಂಡ ಈರು ಆ ಪಂಜೀರಿಗೆ ಅಪಶಕುನ ಎಂಚ ಹೌದಾ ಯಾನು ಉಂದೇನು ಏನಕ್ಕೆ ಪಂಡನಾಗ ಈ ಪಂಡತೆ ಕಡೆ ಕಲ್ಲಿಡು ಕೆತ್ತಿದೇರತೆ ಅವು ಸರ್ಪಲಕ್ಕನ ಉಂಡತೆ ಅಂಚಂಡ ಈ ಪಂಜಿಲ ಈರೆಗ ಆ ದೈವ ತನ್ನ ಸ್ವರೂಪನು ತೋಜನ ತೂತಿನಾಗಿ ಪಂಜಿದ ಸ್ವರೂಪ ತೋಜಿದಪ್ಪು ಸರಿ
ಪಂಜಿದ ಗುಣಕುಲ ಆ ದೈವದ ಗುಣಕುಲ ಓಲ ಸಿಮಿಲಾರಿಟೀಸ್ ದೇನ ತೂತಿನ ಅಡಕ್ಕೆ ನೋಡು ಒಂದಿನ ಎನ್ನಡ ಎರಡಕ್ಕೆ ಅಂತ ಪ್ರಯೋಜನ ಅಜ್ಜಿ ಏರ ಮೂಲಡು ಉಂಟು ಮಲ್ದೇರ ಅರಡಕ್ಕೆ ನೋಡು ದೇನ ಮೂಲಡು ಉಂಟು ಮಲ್ದಿನಾರ ಕುಪ್ಪೆ ಪಂಜಲಿ ಉಂಡು ಮಲ್ದಿನಾರು ಕುಪ್ಪೆ ಕಟ್ಟು ಬೈತೇರು ಕುಪ್ಪೆ ಕೊಟ್ಟು ಬೈತೇರ ಸಿಗ್ತೀನೇನೆ ಪಂಜೆ ಮೀನೆ ಮೀನ್ ಆರ್ ಮೀನುರ್ಲಿ ನಂಬುದೊಡತೆ ಅವ್ ಪಂಜುರ್ಲಿ ಯಾರ ಬಲ್ಲಿತ್ತಂತೆ ಮೀನುರ್ಲಿ ಆತೊಡತೆ ಆರು ಅಂತದ್ 7 ದಿನ ಎಡಮ ಪಗ್ಗೆಲ್ಲ ಆಯ್ತಾ ಪಂಜಿದ ಬೊಂಟ ಮಲ್ತದ ಪಂಜಿನ ಪತ್ತಿನಾರು ಬಿಸಾಲ ಕೊದ್ದೇವೇರು ಅವೇ ಮೀನನ್ ಬತ್ತನಾರು ಆ ಗುಂಡಿಡ್ ಮೀನನ್ ಬತ್ತನು 7 ರಾತ್ರಿ ಎಡ್ಮ ಪಗ್ಗೆಲ್ ಒಂಜಿ ಮೀನನ್ ಬತ್ತಾರ ಪುರ್ಂಬುವೇರು ಒಂಜಿ ಮೀನನ್ ಬತ್ತಾರ 7 ರಾತ್ರಿ ಎಡ್ಮ ಪಗ್ಗೆಲ್ ಪುರ್ಮಿನಾರು ಆ ಮೀನನ್ ಬತ್ತದ ಬೇಯ್ಪಾರಜ್ಜಿ ಬಂಜಿ ಬೇನೆ ಸುರಾಪುಂಡು ಅಂಚೆ ನಾವು ದೈವತ್ವ ಬರ್ಪಿನಿ ಅವ್ ಮೀನುರ್ಲಿ ಆತೋಡು ಸಿಕ್ಕದಿನ ಮೀನು ಮೂಲದಲ್ಲಿ ಇತ್ತಲುಂಡು ಅವ್ ಗುಂಡಿ ಇತ್ತಲುಂಡು ಆ ನಾನಿಲ್ಲ ಮರ ಇತ್ತಲುಂಡು ಆರೆ ಸಿಗದಿನ ಮೀನ್ದ ಗುಂಡಿ ಇತ್ತಲುಂಡು ಆಯ್ತ ಐನ ಬಕ್ಕಾರೆಗ ಪಂಚಿದ ರೂಪ ದರ್ಶನ ಕೊರ್ಪಿನಿ ಆಗಲ್ಲ ಆ ಜಾಗ ಬತ್ತ ಮಾಯಾಪಿನು ಮಾಯಾತಿನ ಜಾಗ ಇತ್ತಲುಂಡು ಅಂಚನಾರೆ ಮೀನು ತಿಗದಿನ ದೈವ ಪಂಜಿದ ರೂಪದ ದರ್ಶನ ಕೊರುಂಡು ಅವು ದೈವ ಹೋಗಲ ಸಾಕ್ಷಾತ್ಕಾರ ಮಾಡ್ತಿನ ಅಗಲ್ನ ಇರುವರ ಸಾಧಕ ಬಕ ಸಾಧ್ಯ ಶಕ್ತಿ ಸಾಧ್ಯನಾಗ ಶಕ್ತಿ ಶಕ್ತಿ ಬಕ ವ್ಯಕ್ತಿರ ನಡುತ್ತ ಸಂಬಂಧಲು ಸರಿಯತೆ ಅವೇನ್ ಪ್ರಶ್ನೆ ಅಲ್ಪರ ನಮಲತ್ ಸರಿಯತೆ ಅರೆಗೆ ತೋಜಿದ ಆರು ಕೊಡ್ತೇರು ಅಂಚೆನೆ ಈ ನಾಗೆ ಪಂಜುಲಿ ಅಂಡ ಬತ್ತ ಪ್ರಭೇದಲ್ಲ ಒರಿಯಾಗ ಪಂಜಿತ ರೂಪ ತೋಜಿದ ಒರಿಯಾಗ ಎರುತ ರೂಪ ತೋಜಿದ ಒರಿಯಾಗ ಪಿಲಿತ ರೂಪ ತೋಜಿದ್ರೆ ಪಿಲ್ಚಂಡಿ ಉಂಡು ಮೈಸನ್ ದಯ ಉಂಡು ಇಂಚಿನ ದೈವಲುಲ್ಲ ನಾಗೆ ದಯಾಗ ಇಂಚಿನ ಬೇತ ಬೇತ ರೂಪ ತೋಜಿದ ಜಿ ನಾಗೆ ದಯಾಗ ಇಡೀ ಸಮಷ್ಟಿ ತುಳು ನಾಡು ಒಂಜೇ ರೂಪ ತೋಜಿನಿ ಅರ್ಥ ಅಂದ್ರೆ ವ್ಯತ್ಯಾಸ ಅರ್ಥಂಡೆ ಒಂದು ದೈವಾರಾಧನೆ ಮಕ್ಕ ಭೂತಾರಾಧನೆ ವ್ಯತ್ಯಾಸ ಏನ್ ಬರೋದಿಲ್ಲ ಈರೇನಕ್ಕೆ ದೈವಾರಾಧನೆ ಮಕ್ಕ ಭೂತಾರಾಧನೆ ವ್ಯತ್ಯಾಸಲು ಏನಂದು ಒಂದು ಸ್ಪಷ್ಟ ವ್ಯತ್ಯಾಸಲು ಉಲ್ಲ ನಜ್ಜೆ ಅಂಚನೆ ಏತ ರೀತಿಯ ವ್ಯತ್ಯಾಸಲು ಆಯಾ ತುಲೆ ಮೂಲೋಡು ನಾಗಾರಾಧನೆ ಬಕ್ಕ ದೈವಾರಾಧನೆ ಪದಕುಲೆ ಬೇತೆ ಸರಿಯತೆ ದೈವಾರಾಧನೆ ದೈವಲ ಪುದರ್ ಬಗೆ ಬಣ್ಣದ ಪುದರ್ಲುಲ್ಲ ನಾಗ ಒಂಜೇ ಪುದರಪುನು ಸರಿ ದೈವಾರಾಧನೆ ಗುತ್ತು ಬರ್ಕೆ ಇಂಚಿನ ಆಡಳಿತ ವ್ಯವಸ್ಥೆ ಒಂಜಾತುಂಡು ನಾಗಾರಾಧನೆಗೆ ಆ ವ್ಯವಸ್ಥೆನೇ ಇಜ್ಜಿ ನಮ್ಮ ಓವೇನ ನಾಗೇಂದ ಆರಾಧನೆ ಮಲ್ಪುವ ನಂಗೆ ತೋಜುನ ಸರ್ಪೆ ಅತ್ತು ಸರಿ ಸರ್ಪಗ್ ಸಂಸ್ಕಾರ ಮಲ್ಪುವ ನಾಗಗ ಸಂಸ್ಕಾರ ಇಜ್ಜಿ ಸರಿ ಅದೇ ನಮ್ಮ ನಾಗೆ ಪನ್ನಗ ಏನಂದು ತೂಕ ನಾಗೆ ಪನ್ನಗ ನಂಗೆ ಕಣ್ಣುಗು ತೋಜುನ ಶಕ್ತಿ ಅತ್ತವು ಕಣ್ಣುಗೆ ತೋಜನ ಶಕ್ತಿ ಅತ್ತವ ನಂಗೆ ಕಣ್ಣುಗೆ ತೋಜಂದಿನ ಶಕ್ತಿ ಸರಿ ಅಗೋಚರ ಶಕ್ತಿ ಕಣ್ಣು ತೋಜನ ದೇವರ ಸಾಧ್ಯನೇ ಇಜ್ಜಿ ಸರಿಯತೆ ಅಂಚಂಡೆ ಈ ನಾಗೆ ಪನ್ನ ಏನ ಈ ನಾಗನ ವ್ಯವಸ್ಥೆ ಎಂಚ ಇದತ್ತ ಬಗ್ಗೆ ನಮ್ಮ ನಾಗೆ ಪಂಡ ಏನ ಪನ್ಪುನವಿನ ನಮ್ಮ ದುಂಬುದ ಸಂಚಿಕೆ ಚರ್ಚೆ ಮಲ್ತಂಡ ನನಲ ಅಂತ ಸಮಯದ ಅಭಾವ ಇಪ್ಪುನ ಇರ್ತಾವರ ಅವಿನ ದುಂಬುದ ಸಂಚಿಕೆ ನಮ್ಮ ಚರ್ಚೆ ಇತ್ತೆ ಪನ್ನೆಟ್ಟು ನಾಗೆ ಬಕ ದೈವಲ್ಲ ವ್ಯತ್ಯಾಸ ಸ್ಪಷ್ಟ ಅನ್ನೋದೇನು ಸಂದೇಹ ಹೊಲುತ್ತೇನೋಲಿ ಸರಿ ಇಜಿಂದ ನಮ್ಮ ದುಂಬದ ಸಂಚಿಕೆ ಈ ನಾಗೆ ಪನ್ನ ಏನ ಆ ವಾಕಾರನೋಗು ನಂಕ್ ಮೂಲದ ನಾಗೆ ವಾಕಾರನೋಗು ನಂಕ ಆ ನಾಗನ ದೋಷೋಲ್ ಬರ್ಪಿನಿ ಇಂಚಿನ ನಮ್ಮ ಚರ್ಚೆ ಮಾಡ್ಬೇಕ ಜಿಜ್ಞಾಸುಲೆ ಈ ಸಂಚಿಕೆಡು ನಾಗ ಬಕ ದೈವಗಿಪ್ಪುನ ವ್ಯತ್ಯಾಸಲಿನ ನಮ್ಮ ಗಮನಿಸಾಯ ನನ್ನ ದುಂಬುದ ಸಂಚಿಕೆಡು ನಾಗೆ ಪಂಡ ಏರು ಪನ್ಪುನ ಆ ರೀತಿಡು ಚರ್ಚೆಯನ್ನು ಮುಂದುವರಿಸಾಗ ಅದಮುಟ ವೈದ್ಯಾರಾಧನೆ ಯೂಟ್ಯೂಬ್ ಚಾನಲ್ ವೀಕ್ಷಣೆ ಮಲ್ತೊಂದಿಪ್ಪುಲೆ ಧನ್ಯವಾದ ನಮಸ್ತೆ.